Namaste.
ಜೋಕುಲು ಕಲ್ಲಿಮಾರ ಬಸವಣ್ಣ ಮಿಕ್ಕಿಲಿருந்து ದೀಪ ಪ್ರಜ್ವಲನದ ಕಾರ್ಯಕ್ರಮ ಮುಂದೆ ಅರಳಿ ಮಂಥನ ಒಂದದ್ದು ಐಟು ಪುಟ್ಟೆಂಚಿನ ಈ ಒಂಜಿ ಅಗ್ನಿ ಆ ಅಗ್ನಿ ಹಿಡಿದು ನಮ್ಮ ಇಲ್ಲಿ ಈ ಒಂದು ದೀಪನು ಬೆಳಗಾದ ನಮ್ಮ ಈ ಸ್ಥಳದಾನ ಮಂತ್ರ ಸುಧಾಮಣಿ ಶ್ರೀಧರ್ ರೈ ಸೌದಾಮಣಿ ಶ್ರೀಧರ್ ರೈ ಬೊಕ್ಕ ಆರ್ನ ಜೋಕುಲು ಆಗ್ಲೇ ಈ ದೀಪ ಬರ್ತದ ಈ ಒಂದು ಕಾರ್ಯಕ್ರಮಗಳು ಚಾಲನೆ ಕೊಡ್ತಾರೆ ನನ್ನ ಈ ದೀಪ ಹೊಡೆದು ಮಾತೆಲ್ಲ ದೀಪನ ಬರ್ತದೆ ಅಕ್ಕಳಕ್ಕಳ ಇಲ್ಲಡೆ ಕೊಡೋದು ಅವರು ಆ ಇಲ್ಲ ಬೆಳಗ್ಗೆ ಸಾನ್ನಿಧ್ಯಗಳು ಆ ದೀಪನು ದೀದು 5 ಒಕ್ಕ ನಿಗಲೇ నేను పోనాక నేను కొత్త ಒಂದು ಹೋದು ನಿಕ್ಲ ಇಲ್ಲಲ್ಲ ದೀಪನು ದೀದು ನಿಕ್ಲ ಇಲ್ಲ ಬೆಳಗೋಡು ಬಂದು ಉಳ್ಳಾಲ್ತಿದ ಪ್ರಾರ್ಥನೆ ಮಾಡ್ತೊಂದಲ್ಲ ಸ್ಥಳದಾನ ಮಾಡ್ತಾನೆ ಜನ ಈ ಸೌದಾಮಣಿ ಶ್ರೀಧರ್ ರೈ ಮತ್ತೆ ಆಗಿನ ಜೋಕ್ಲೆಲ್ಲ ಆ ಉಳ್ಳಾಲ್ತಿ ಅಮ್ಮ ಅಪ್ಪೆ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯನು ಆಗಲಿ ಒದಗಿಸಲು ಬಂದ ಈ ಸಂದರ್ಭಗಳು ನಿಮಗೆ ಜೀರ್ಣೋದ್ಧಾರ ಸಮಿತಿ ಪರವಾದ ಆತ್ಮೀಯವಾದ ವಿನಂತಿ ಮಾಡ್ತಂದಲ್ಲ ಪ್ರಾರ್ಥನೆ ಮಾಡ್ತಂದ ಅಂಜನೆ ನಮ್ಮ ಸುದರ್ಶನ ಭಟ್ರೆ ಅಕ್ಲಿಗೆ ಶಾಲೆ ಪರಿಪಾದೆ ಫಲಪುಷ್ಪವನ್ನು ಕೊಟ್ಟು ಅಕ್ಲಿಂದ ಗೌರವಿಸಬೇಕು ಅಂತ ನಾನು ಕೇಳೋದು
ಉಣಿಸಿದೆ ಇಂದ್ರಗೆ ಭಾಗ್ಯವ ತಂದೆ ಮಂಗಳೇ ಅನಂಗ ತಾಯೇ ಭವಭಂಗವ ಕಳೆಯೇ ಮಾಯೇ ಮಂಗಳೇ ಅನಂಗ ತಾಯೇ ಭವಭಂಗವ ಕಳೆಯೇ ಮಾಯೇ ಶ್ರೀಹರಿಣಿಯೇ ನವಚಂದಿರ ತೇಜದ ವದನೆ ಸುಂದರಿ ಶ್ರೀಹರಿಣಿಯೇ ನವಚಂದಿರ ತೇಜದ ವದನೆ ಮಂಗಳೇ ಅನಂಗ ತಾಯೇ ಭವಭಂಗವ ಕಳೆಯೇ ಮಾಯೇ ಮಂಗಳೇ ಅನಂಗ ತಾಯೇ ಭವಭಂಗವ ಕಳೆಯೇ ಮಾಯೇ ಭವಭಂಗವ ಕಳೆಯೇ ಮಾಯೇ ಭವಭಂಗವ ಕಳೆಯೇ ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ಮಂಜುಳ ಸ್ವರದ ನಾದ ಮಿಡಿಸಿಗೆ ನೀನು ಮಂಜುಳ ಸ್ವರದ ನಾದ ಮಿಡಿಸಿಗೆ ನೀನು ನಾಮವೇ ಹಾಲು ಜೇನು ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ಶರಣು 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 ಮೂಕಾಂಬಿಕೆ ಶರಣು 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 ಜ್ಞಾನಾಂಬಿಕೆ ಶರಣು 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 ಮೂಕಾಂಬಿಕೆ ಶರಣು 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 ಜ್ಞಾನಾಂಬಿಕೆ ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ಕೊಲ್ಲೂರಿನ ನಿನ್ನ ಭವ್ಯ ಮಂದಿರದಲ್ಲಿ ಸೌಪರ್ಣಿಕೆ ನದಿ ಜಲದ ಕಲರವದಲ್ಲಿ ಕೊಲ್ಲೂರಿನ ನಿನ್ನ ಭವ್ಯ ಮಂದಿರದಲ್ಲಿ ಸೌಪರ್ಣಿಕೆ ನದಿ ಜಲದ ಕಲರವದಲ್ಲಿ ಎಲ್ಲ ಕಡೆ ನಿನ್ನ ನಾಮ ಹರಿದಿಹುದಮ್ಮ ಎಲ್ಲ ಕಡೆ ನಿನ್ನ ನಾಮ ಹರಿದಿಹುದಮ್ಮ ಭಕ್ತಿ ದೋಣಿ ಅದರಲ್ಲಿ ತೇಲಿಹುದಮ್ಮ ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ಶರಣು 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 ಮೂಕಾಂಬಿಕೆ ಶರಣು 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 ಜ್ಞಾನಾಂಬಿಕೆ ಶರಣು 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 ಮೂಕಾಂಬಿಕೆ ಶರಣು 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 ಜ್ಞಾನಾಂಬಿಕೆ ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು ಅಮ್ಮ ನಿನ್ನ ನೆನಪೆ ಒಂದು ಜ್ಞಾನ
ನೆನಪೆ ಒಂದು ಜ್ಞಾನಾಲಯ, ಬೇಡುವೆನು ಎಂದು ನಿನ್ನ ಕರುಣೆಯ ಅಭಯ. ನಾನು ಅರಿಯೆ ಮೂಕಾಂಬಿಕೆ ನಿನ್ನ ಮಾಯ, ನಾನು ಅರಿಯೆ ಮೂಕಾಂಬಿಕೆ ನಿನ್ನ ಮಾಯ. ಶುಭವ ನೀಡಿ ಹರಸು ನಮ್ಮ ಮಹಾಮಾಯ. ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು, ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು. ಮಂಜುಳ ಸ್ವರದ ನಾದ ಮಿಡಿಸಿಹೆ ನೀನು, ಮಂಗಳಕರಿ ನಿನ ನಾಮವೇ ಹಾಲು ಜೇನು. ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು, ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು. ಶರಣು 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 ಮೂಕಾಂಬಿಕೆ, ಶರಣು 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 ಜ್ಞಾನಾಂಬಿಕೆ. ಶರಣು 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 ಮೂಕಾಂಬಿಕೆ, ಶರಣು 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 ಜ್ಞಾನಾಂಬಿಕೆ. ತಾಯಿ ನಿನ್ನ ಸೇವೆಯು ಪುಣ್ಯ ಕೊಡುವುದು, ಮೂಕಾಂಬಿಕೆ ನಿನ್ನ ಸ್ಮರಣೆ ನಲ್ಮೆ ತರುವುದು. ಅಸುರಾಮೂಕನ ಕೊಂದು ಆಯಾಸವಾಯ್ತೆಂದು ವಸುದೆಯಲ್ಲಿ ನೀ ಬಂದು ನೆಲೆಗೊಂಡೆಯ. ಕೊಲ್ಲೂರ ಮಾತೆ ದೇವಿ ಲಲಿತೆ, ಕೊಲ್ಲೂರ ಮಾತೆ ದೇವಿ ಲಲಿತೆ. ಮೂಕಾಂಬಿಕೆ ಜಗದಂಬಿಕೆ, ಮೂಕಾಂಬಿಕೆ ಜಗದಂಬಿಕೆ. ಅಸುರಾಮೂಕನ ಕೊಂದು ಆಯಾಸವಾಯ್ತೆಂದು ವಸುಧೆಯಲ್ಲಿ ನೀ ಬಂದು ನೆಲೆಗೊಂಡೆಯ. ಕೊಲ್ಲೂರ ಮಾತೆ ದೇವಿ ಲಲಿತೆ, ಕೊಲ್ಲೂರ ಮಾತೆ ದೇವಿ ಲಲಿತೆ. ಮೂಕಾಂಬಿಕೆ ಜಗದಂಬಿಕೆ, ಮೂಕಾಂಬಿಕೆ ಜಗದಂಬಿಕೆ. ಯತಿಶಂಕರಗೊಲಿದಂಥ ಭಗವತಿ ಭಾರ್ಗವಿ, ಮತಿ ಪಾಲಿಸಿ ಮೂಕನ ನುಡಿಸಿದ ವೈಷ್ಣವಿ. ಯತಿಶಂಕರಗೊಲಿದಂಥ ಭಗವತಿ ಭಾರ್ಗವಿ, ಮತಿ ಪಾಲಿಸಿ ಮೂಕನ ನುಡಿಸಿದ ವೈಷ್ಣವಿ. ಗತಿಯಾರು ನನಗೆ ಎಂದವರ ಸಲಹಲು, ಗತಿಯಾರು ನನಗೆ ಎಂದವರ ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ. ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ. ನಂಬಿ ಭಕ್ತರಿಗಿಂಬು ಕೊರುದು ಕಾಪುಲೆ ಉಳ್ಳಾಲ್ತಿಯೇ. ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ.
ಪುಣ್ಣಮೆದ ದಿನ ಮಾನೋಡು ಮಲ್ಲಿಗೆದ ಅಲಂಕಾರೋಡು ಪುಣ್ಣಮೆದ ದಿನ ಮಾನೋಡು ಮಲ್ಲಿಗೆದ ಅಲಂಕಾರೋಡು ಕಾರಗೆಜ್ಜೆದ ದುನಿಪುದೊಟ್ಟುಗು ವಾದ್ಯ ಮೇಳದ ಬಿರ್ದುಗೆ ಊರುಗೂರೇ ಇರೆ ಸವಾರಿಗೆ ಇರೆಗು ಪೂತ ಪೂಜೆಗೆ ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ ಸತ್ಯಧರ್ಮದ ಬೂಡುಗೆ ನ್ಯಾಯ ತೀರ್ಪುದ ಕಟ್ಟೆಗೆ ಸತ್ಯಧರ್ಮದ ಬೂಡುಗೆ ನ್ಯಾಯ ತೀರ್ಪುದ ಕಟ್ಟೆಗೆ ನಾದ ಕಷ್ಟನು ಕಳೆದು ಕಾಪುಲೆ ತಾದಿತೋ ಜಲೆ ದೇವಿಯೇ ಮಲ್ತಿ ತಪ್ಪುಗು ಮಾಪು ಕೊರುಲೆ ಈರೆ ಬೊಲ್ಮದ ಬೊಲ್ಪುಗೆ ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ ನಂಬಿ ಭಕ್ತರೆ ಗಿಂಬು ಕೊರುದು ಕಾಪುಲೆ ಉಳ್ಳಾಲ್ತಿಯೇ ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ ಬೊಲ್ಮದೂರುದ ಅಪ್ಪೆಯೇ ಸಿರಿ ಸಿಂಗಾರೊಗು ಯಜಮಾಂತಿಯೇ. ಅಂದರೆ ಬಾರಿ ಒಂಜಿ ಪಿರ ಇತ್ತಿನ ಜಾಗೆ ಆಡ್ದಿತ್ತನಲ್ಲ ಈ ಅಪ್ಪೆನ ಒಂಜಿ ಸಂಕಲ್ಪಡು ಅವು ದಾನ ಪಂಡ ಒಂಜಿ ಭವ್ಯವಾಯಿನ ಒಂಜಿ ದೈವೀಸ್ಥಾನ ಅಂದ್ರೆ ಮಲ್ಲ ಒಂದು ದೇವಸ್ಥಾನದ ಲೆಕ್ಕ ಈ ಒಂಜಿ ಕ್ಷೇತ್ರ ಉದ್ಭವ ಆತನು. ಈ ಕ್ಷೇತ್ರ ಈ ರೀತಿ ಉದ್ಭವ ಆರ ಕಾರಣ ಎಂತ ಆ ಅಪ್ಪೆನ ಒಂಜಿ ಸಂಕಲ್ಪ ಆಯ್ತ ಒಟ್ಟಿಗೆ ಈ ಒಂಜಾತ್ ಈ ಊರ್ದ ಜನಕುಲ್ನ ಒಂಜಿ ಶ್ರಮಲ ಉಂಡು. ಇತ್ತೆ ನಮ್ಮ 2ನೇ ದಿನದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ನಮ್ಮ ಮಾತೆಲ್ಲ ಭಾಗಿಯಾದುಲ್ಲ. ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದುಲ್ಲೇರು ಶ್ರೀ ನಮ್ಮ ಈ ನಾಡದ ಪ್ರಸಿದ್ಧ ಬೊಕ್ಕ ಪವಿತ್ರವಾಯಿನ ಇಂಜ ಪುಣ್ಯಕ್ಷೇತ್ರವಾಯಿನ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಬೊಕ್ಕ ಆ ಒಂಜಿ ಕ್ಷೇತ್ರನು ಭಾರಿ ಒಂಜಿ ಎಡ್ಡೆ ರೀತಿಯಲ್ಲಿ ಬೆಳಗಾಯಿಸಿನಂಚಿನ ಒಂಜಿ ವ್ಯಕ್ತಿಯಿಂದ ಬಂಡ ಶ್ರೀ ನಿತ್ಯಾನಂದ ಮುಂಡೋಡಿ ಮೇರೆ ಆತ ತಂದೆ ಎಂಕ್ಲ ಕ್ಷೇತ್ರದ ಒಂಜಿ ವಿನಂತಿದ ಮೇರೆಗೆ ಆ ಕ್ಷೇತ್ರದ್ದು ಬೋಡಾಯಿನಾಥ ಹಸಿರು ಹೊರೆ ಕಾಣಿಕೆನೆ ಈ ಜಾಗೆಗೆ ಒಂಜಿ ಸಾಗಿಸಾಯಿನಂಚಿನ ಒಂಜಿ ವ್ಯಕ್ತಿಯಿಂದ ಬಂಡ ಶ್ರೀ ನಿತ್ಯಾನಂದ ಮುಂಡೋಡಿ ಆರು ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿರೆ ಆರೇನು ಜೀರ್ಣೋದ್ಧಾರ ಸಮಿತಿ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ಬಚ್ಚಿರ ಬಜ್ಜೆ ಕೊಡ್ದು ಕಲಶುಡು ಕೇಪಳದ ದೈನು ಕೊಡ್ದು ಸ್ವಾಗತ. ಮಿತ್ತ ಚೌಡದ ಬಲತ ಮರ್ಗೆಲ್ಗೆ ಬತ್ತೊಂದು ನಿಕ್ಲ ತಯಾರು ಪಡು ಶ್ರೀ ರಾಮ ಬಿನ್ನೇರನ್ನು ಎದ್ಕೊಂಡಿರ್ತ ನಂಚಿನ ನಿಖಲ ದಯಮಂತದ ಮುಲ್ಪ ಕೈತಲ್ ಬತ್ತೊಂತೋಡು ಅಂಚನೆ ಸಭೆಟಿತ್ತನ ಅಪ್ಪನಕಲ ಅಣ್ಣನಕಲ ಪರವೂರ್ದ ಬಿನ್ನೇರ್ನಕಲ ಬತ್ತಿದ್ದೀರಿ ಅರಣಜೀವಿ ನಡೆದ ಪತ್ತಿನ
ಸಾಧ್ಯದ ಬಗ್ಗೆ ರೆಡ್ ಪಾತ್ರ ಪಣಿಯರೆ ನಿಖಲ್ನ ಅನೋಕಿಯನೊಂದುಲ್ಲೆ ಕೊನಾಜೆ ಗ್ರಾಮದ ಕೆಲವು ಭಜನಾ ಮಂದಿರಗಳು, ಕೆಲವು ದೇವಸ್ಥಾನ ಅಂಜನೆ ಕೆಲವು ಕುಟುಂಬದಕಲ್ನ ಪ್ರಶ್ನೆ ಚಿಂತನೆ ಮಲ್ಪುಣಗ ಈ ಗ್ರಾಮಡು ಸುಮಾರು 800 ವರ್ಷದ ಪಿರವಡು ಜೈನ ವಂಶದಕಲು ಉಲ್ಲಾದಿ ಅಪ್ಪನ ಆರಾಧನೆ ಮಲ್ತೊಂದಿತ್ತೇರು. ಅವು ಇತ್ತೆ ಉಂತುದುಂಡು ಈ ದೇವರನ್ನ ಆರಾಧನೆ ಮಲ್ತಂಡ ಊರಿಗೂ ಸುಭಿಕ್ಷೆ ಹಾಪುಂಡು ಪಂದು ತೋಜೊಂದಿತ್ತುಂಡು. ಈ ಪೂರ ವಿಷಯದ ಬಗ್ಗೆ ಗ್ರಾಮಸ್ಥರು ಚಿಂತನೆ ಮಲ್ತದು. ಅಪ್ಪೆ ಉಲ್ಲಾದಿನ ನಮ್ಮಡೊಂದೇ ನಿಶ್ಚಯಾಣು ಬೇತೆ ಒಂಜಿ ರಡ್ಡು ಕಡೆಟ್ ಜಾಗೆನ ನಿಗಂಡು ಮಲ್ತಂಡಲ್ಲ ಆ ಜಾಗೆ ಅಪ್ಪೆನ ದೈವಿ ಕ್ಷೇತ್ರಗೂ ಸರಿ ತೋಜಂದಿನದವರ ಪಿರವರ ಪ್ರಶ್ನೆ ನೀನಗ ಇತ್ತ ನಮ್ಮ ಅಪ್ಪೆ ನೆಲ ಊರಿನ ಈ ಜಾಗ ಭಾರಿ ಪ್ರಶಸ್ತಿಯಾದ ಜಾಗ ಪಂಡದು ತೆರೆದು ಜಾಗಗೂ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನಂಚಿನ ನಮ್ಮ ಕ್ಷೇತ್ರದ ಕಾರ್ಯಾಧ್ಯಕ್ಷರಾಯನ ಶ್ರೀ ಪ್ರಸಾದ್ ರೈ ಬೊಕ್ಕ ಅಕ್ಲನ ಕುಟುಂಬದ ಅಕ್ಕಲು ಈ ಅಪ್ಪೆನ ದೇವಸ್ಥಾನಗೂ ಜಾಗನ ಪೂರ್ಣ ಮನಸ್ಸು ಬುಡ್ದು ಕೊರಿಯರು ಅಂಚನೆ ಈ ಜಾಗಕ್ಕೆ ತಾಗದಿತ್ತಿನ ಕಲಿಮಾರ ಗುತ್ತು ಸುರೇಶ್ ರೈಕುಲ್ಲ ಕೈತಾಳ ಜಾಗನ ಬುಡ್ದು ಕೊರದು ಸುಮಾರು ಒಂಜಿ ಅಜಿಪ ಸೆನ್ಸ್ ಜಾಗ ನಮ್ಮ ಈ ಒಂಜಿ ದೈವಿ ಕ್ಷೇತ್ರಗೂ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇಕಲ ಕುಟುಂಬದಕ್ಕಲು ಅಂಚನೆ ಕಲಿಮಾರ ಗೊತ್ತು ಸುರೇಶ್ ರೈ ಮೇಕಲ ಕುಟುಂಬದಕ್ಕಲು ನಂಗೆ ಧರ್ಮಾರ್ಥವಾದ ಈ ಜಾಗ ಬುಡ್ದು ಕೊಡ್ತಾರೆ ಪಂಡ್ರೆ ನಂಗೆ ಭಾರಿ ಸಂತೋಷ ಆಪುಂಡು. ಈ ಕ್ಷೇತ್ರ ನಿರ್ಮಾಣೋಡು ಉಲ್ಲಾದಿನ ಬೂಡದ ಇಲ್ಲಿ ಧರ್ಮಚಾವಡಿ, ಗೋಪುರ, ತೀರ್ಥಬಾವಿ, ಪಾಕಶಾಲೆ, ಆವರಣ ಗೋಡೆ ಬೊಕ್ಕ ದೈವದ ಪರಿಕಲ ಒಟ್ಟಿಗೆ ಸುಮಾರು 1 ಕೋಟಿ ರೂಪಾಯಿದ ಎಸ್ಟಿಮೇಟ್ ಮಲ್ತದು. ಬೆದ್ರಡ್ಕ ರಮೇಶ್ ಕಾರಂತಿಯನ್ನ ಶಿಲ್ಪಿಯಾದ ನೇಮಕ ಮಲ್ತದು. ಜೀರ್ಣೋದ್ಧಾರ ಸಮಿತಿನ ರಚನೆ ಮಲ್ತದು. ಕೆಲಸ ಕಾರ್ಯಗೂ ದುಂಬುದು ಇದು ಸುಮಾರು ಆಜಿ ತಿಂಗಳು ದುಂಬು ನಮ್ಮ ಕ್ಷೇತ್ರದ ತಂತ್ರಿವರಿಯರಂಚಿನ ವೆಂಕಟೇಶ್ ತಂತ್ರಿಲನ ಉಪಸ್ಥಿತಿ ಇಟ್ಟು ಕೆಸರ್ಕರ್ಲ ಪಾಡ್ದು ಕೆಲಸ ಕಾರ್ಯಗಳಿಗೆ ದುಂಬಡಿದೀಯ. ಆರ್ಥಿಕ ಸಹಾಯಕ ಬೋರ್ಡಾದ ವಿಜ್ಞಾಪನಾ ಪತ್ರಗಳನ್ನ ನಮ್ಮ ಬಿನ್ನೇರ್ನ ಉಪಸ್ಥಿತಿ ಇಟ್ಟು ಬಿಡುಗಡೆ ಮಲ್ತ ಕೆಲಸ ಭಾರಿ ನಿಧಾನಗತಿಟ್ಟು ಪೋಣಗ ದಾದನ ತೊಂದರೆ ಉಂಡು ಪಂಡದ ಪ್ರಶ್ನೆ ಚಿಂತನೆ ಮಲ್ಪುಣಗ ಈ ಜಾಗಡೆ ಕೆಲವು ದುರಿತಲನ ಪರಿಹಾರ ಆವಡು ಆತ ಮಾತ್ರ ತಂದೆ ಅಪ್ಪೆ ಉಲ್ಲಾದಿನ ಬಾಲಾಲಯನು ಬೊಕ್ಕ ಪರಿಹಾರ ದೇವನ ಪ್ರತಿಷ್ಠೆ ಉಲ್ಲಾದಪ್ಪನ ದೀಪ ಪ್ರತಿಷ್ಠೆ ಮಲ್ತದು. ದುರ್ಗಾ ನಮಸ್ಕಾರ ಪೂಜೆ ಮಲ್ತದು. ದುಂಬು ಪೋಂಡ ಅಪ್ಪನ ಪೂರ್ಣ ಅನುಗ್ರಹ ಉಂಡು ಪಂಡದು ತೆರೆದು ಆ ಪ್ರಕಾರ ನಡ್ತದು. ಬಾಲಾಲಯ ಪ್ರತಿಷ್ಠೆ ದುರ್ಗಾ ನಮಸ್ಕಾರ ಪೂಜೆನು ಮಲ್ತದು. ಬೊಕ್ಕ ಶುರುವಾಯಿನ ಕೆಲಸ ಸುಮಾರು ಆಜಿ ತಿಂಗಳು ಮುಗಿನ ಪಂಡ ಅಪ್ಪನ ಕಾರ್ಣಿಕ ತಂದೆ ಬೇತದಾರಾತ್. ಈ ಆಜಿ ತಿಂಗಳು ಪ್ರತಿದಿನ ಬೈಯಾಗ ಆಜಿ ಗಂಟೆ ಇರ್ದು ರಾತ್ರಿ 10 ಗಂಟೆ ಮುಟ್ಟ ಊರದ ಪರ ಊರದ 10 ಜೋಕುಲು 1 ಜೋಕುಲು ಲೆಕ್ಕ ಕರಸೇವೆ ಮಲ್ತದು. ಸುಮಾರು 40 ಲಕ್ಷ ಮಿತ್ತದ ಒಂಜಿ ಸೇವೆನು ನಮ್ಮ ಈ ಊರದ ಭಕ್ತರು ಕೊಡ್ತೇರು ಪಂಡಾಂಡ ಅವು ನಮ್ಮ ಈ ಊರದ ಜವಣೆಯರ್ನ ಬದುಕಾಭಿಮಾನ ಒಗ್ಗಟ್ಟನ್ನು ತೆರಿಪಾವುಂಡು. ಈ ಊರದಕ್ಕಲು ಜಾತಿನ ಮೀರಿದು ಪಕ್ಷವನ್ನು ಮೀರಿದು ಈ ಅಪ್ಪನ ಸೇವೆ ಮಲ್ತಿರ ಪಂಡಾಂಡ ನಂಗೆ ಪೂರೈಗಳ ಉಡಲ ದಿಂಜಿದ ಬರ್ಪುಂಡು. ಸದ್ಗಮಯ ತಮಸೋಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂ ಗಮಯ
ಓಂ ಶಾಂತಿ ಶಾಂತಿ ಶಾಂತಿ. ದೀಪಂ ಜ್ಯೋತಿ ಪರಬ್ರಹ್ಮ ದೀಪಂ ಜ್ಯೋತಿ ಜನಾರ್ದನ ದೀಪಾಗ್ರೇ ಶಂಕರ ಪ್ರೋಕ್ತ ನಂದಾದೀಪ ನಮೋಸ್ತುತೆ. ಎಡ್ಡೆ ಐಟ್ ಕರಸೇವೆಡೆ ಒಂಜಿ 40 ಲಕ್ಷ ಮಿತ್ತು ಒಂಜಿ ಬೆಗರ್ಡ್ ಅಕಲು ಕಷ್ಟಡು ರೈತರ ಒಂಜಿ ದಿನಕ್ಕಲು ಏತ್ ಜನ ಬರ್ಪೆರಂದಿಜ್ಜಿ ಆತು ಜನಕ್ಕಲು ಬತ್ತದು ಮೂಲ ಕರಸೇವೆ ಮೂಲಕ ಮಲ್ತೊಂದೇರು. ಭಾರಿ ಅದ್ಭುತವಾಯಿನಂಚಿನ ಒಂಜಿ ವಾಸ್ತುಶಿಲ್ಪ ಆಯಿನಂಚಿನ ಕ್ಷೇತ್ರ ನಮ್ಮ ಬೊಲ್ಮದ ಊರುಡು ಮೂಡ್ದು ಬೈದನು. ಮಾತ ಹಿರಿಯ ಕಲಕಲು ಮಾತೆಲ್ಲ ಹೆಚ್ಚಿಗೆ ಸಹಕಾರ ಎಲ್ಲ ಕೊಡ್ತಾರೆ. ಆಂಡ ಬಜಿ ಒಂಜಿ ಇಂಟೀರಿಯರ್ ಇತ್ತಿನ ಈ ಊರು ಆಂಡ ಏತು ಮಲ್ಲಲ ಏತು ಕಾಸಿತ್ತನಲ್ಲ ಒಂಜಿ ನಮಕ್ ಅವು ಯಾರನ್ನು ದಯಪಂಡ ಇನಿ 4 ಮೇಟ್ಲ ಜೀರ್ಣೋದ್ಧಾರ ಬ್ರಹ್ಮಕಲಸಲು ನಿರಂತರವಾದ ನಡ್ತೊಂದುಂಡು. ಒಂಜಿ ನಮ್ಮ ಜಿಲ್ಲೆಡಾದಪ್ಪು ಉಡುಪಿ ಜಿಲ್ಲೆಡಾದಪ್ಪು ನಮ್ಮ ಈತೆ ಜಿಲ್ಲೆಡೆ ಯಾನ ಕೆಲವು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅತ್ತನ ದೇವಸ್ಥಾನಕ್ಕೂ ದೈವಸ್ಥಾನ ಹೋದಲ್ಲೇ ಕೋಡದ ದಿನೊಟ್ಲ ಮುರಣಿ ನಮ್ಮ ಚೇಲಾರ ಪದದ ಬ್ರಹ್ಮಕಲಸೋತ್ಸವದಪ್ಪು ಇನ್ನು ಎಲ್ಲ ನನ್ನ ಹಲವು ದೇವಸ್ಥಾನದ ಬ್ರಹ್ಮಕಲಸ ನಡಪೆರಂಡು ಕದ್ರಿದಂಡು ಕುದ್ರೋಳಿ ದೇವಸ್ಥಾನದಂಡು ಹಳೆಕೋಟೆ ಮಾರಿಯಮ್ಮ ದಂಡು ಸೋಮೇಶ್ವರ ದಂಡು ಪೊಳಲಿದ ವಿಶೇಷವಾಗಿ ನಂಜಿನ ಪೊಳಲಿದ ಬ್ರಹ್ಮಕಲಸ ನಡಪೆರಂಡು ಗುರುಪುರದ ಎಲ್ಲಂಜಿ 3 ತಾರೀಕು ಪ್ರಾರಂಭ ಆಪುಂಡು ಮಾತಿರಲ್ಲ ವರ್ಷ ಜೀರ್ಣೋದ್ಧಾರ ಬ್ರಹ್ಮಕಲಸಲು ಹೆಚ್ಚಿಗೆ ನಾನು ತಂದುಂಡು ಅವು ದಾಯಿ ಪಂಡ ನಮ್ಮ ಪರಶುರಾಮ ಷಷ್ಠಿಡು ನಮ್ಮ ಊರಡ್ಡು ಉಭಯ ಜಿಲ್ಲೆಡು ಹೆಚ್ಚಿಗೆ ಅದು ದೈವಾರಾಧನೆ ನಾಗಾರಾಧನೆ ದೇವಾರಾಧನೆ ನಡ್ತೊಂದುಂಡು ವಿಶೇಷವಾದ ಅಂಚದುಪ್ಪನಾಗ ನಮ್ಮ ಏತ್ ಮಾತ ಪುಣ್ಯವಂತೇರು ಪನ್ನೋಡು ದಯ ಪಂಡ ನಮ್ಮ ಮಸ್ತ್ ಪುಣ್ಯವಂತೇರು ಇನಿ ಮಾತಾ ಜಿಲ್ಲೆಲೇನು ರಾಜ್ಯಲೇನು ಅತ್ತಂದ ದೇಶ ವಿದೇಶಲೇನು ತೂಯರನ್ನ ಪಂಡ ನಂಗೆ ಗೊತ್ತಾವು ಇಂಚಿಂಚಿನ ಸುನಾಮಿ ಪ್ರಕೃತಿ ಮಾತಾ ಅವೊಂದುಂಡು ಆಂಡ ನಮ್ಮ ಜಿಲ್ಲೆದಾತು ಒಂಜಿ ವ್ಯವಸ್ಥಿತವಾಯಿನಂಚಿನ ಜಿಲ್ಲೆ ಬೇತೆ ಓಲಜ್ಜಿ ಆತು ಒಂಜಿ ಪವಿತ್ರವಾಯಿನಂಚಿನ ಜಿಲ್ಲೆ ಏತೋ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಊರುಗೂರೇ ಒಂಜಿ ತರಕಾರಿ ವನಸ್ಸು ಮಲ್ತದು ದಯಪಂಡ ನಮ್ಮ ಆತ ಶಿಷ್ಟಾಚಾರಡು ನಮ್ಮ ಆ ಕ್ಷೇತ್ರ ಎಡ್ಡೆ ಅವಡು ಪಂಪಿನ ಭಾವನೆಡು ನಮ್ಮ ಮಾತೆಲ್ಲ ಸಕ್ರಿಯವಾದ ಇಟ್ಟು ಭಾಗವಹಿಸುವ ಇಟ್ಟು ಮಾತ ಹಿಂದೂಯೇತರ ಮಾತ ಕಮ್ಯುನಿಟಿದಕ್ಕಲ್ಲ ನಂಗೆ ಸಹಕಾರ ಕೊರ್ಪೇರು ಬೇತೆ ಜಾತಿದಕ್ಕಲ್ಲ ಸಹಕಾರ ಕೊರ್ಪೇರು ದಯಪಂಡ ನಮ್ಮ ಅಂಚ ಧಾರ್ಮಿಕ ವಿಧಿವಿಧಾನ ಅಂಚ ಉಂಡು ಇನಿ ಮಸ್ತ್ ಇನಿ ಒಂಜಿ ಅನ್ನ ಸಂತರ್ಪಣೆಗೆ ಒಂಜಿ ಮಲ್ಪನಂಚಿನ ವಿಚಾರದ ಪೂರ್ಣ ಹೊರೆಕಾಣಿಕೆ ಬಗ್ಗೆ ಇನ್ನು ಕ್ಷೇತ್ರದ ತಿರ್ಲ ಕುಕ್ಕೆ ಕ್ಷೇತ್ರಡ್ಲ ಮಸ್ತ್ ಹೊರೆಕಾಣಿಕೆ ಒಯ್ದಂದೆ ಅತ್ತಂದೆ ಬೇತೆ ದೇವಸ್ಥಾನಡ್ಲ ನಮ್ಮ ಇನಿ ಹೊರೆಕಾಣಿಕೆ ಇಡೆಗೆ ಬೈದಂದೆ ದಯಪಂಡ ನಮ್ಮ ಐನು ರಾಜ್ಯ ಧಾರ್ಮಿಕ ಪರಿಷತ್ಡ್ಲ ನಮ್ಮ ಇನ್ನು ಪ್ರಸ್ತಾವದ ಇನಿ ರಾಜ್ಯದ ಇಂಗ್ಲ 36,000 ದೈವಸ್ಥಾನಗಳು ಮುಜರಾಯಿ ಇಲಾಖೆ ಬತ್ತಿತ್ತಂದ ನಮ್ಮ ಜಿಲ್ಲೆಡು ಹೆಚ್ಚಿಗೆ ಒಂಜಿ ದೇವರ ನಾಡು ಎಂದಿತ್ತಂದನ್ನ ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಏತೋ ನಮ್ಮ ದೇವಸ್ಥಾನಗಳು ಒಂಜಿ ಸಮಯ ಇಂಗುಲು ಬಣ್ಣಗ 11 ದೇವಸ್ಥಾನ ಎ ಗ್ರೇಡ್ ಇತ್ತಂದ ಇನಿ 40 ದೇವಸ್ಥಾನಗಳ ಮಿತ್ತು ಆ ಎ ಗ್ರೇಡ್ ದೇವಸ್ಥಾನ ಆತನ ದಯಬಣ್ಣ ಆತು ನಮ್ಮ ಒಂಜಿ ಬೆಂಪಿನೆತ್ತ ಒಂಜಿ 20% ಕಾಸು ನಮ್ಮ ದೈವಾರಾಧನೆ ನಾಗಾರಾಧನೆಗೆ ನಮ್ಮ ದೀಪ ಅಂಚಾದ ಪುನಗ ಇನಿ ನಮ್ಮ ಪರಿಷತ್ಡ್ಲ ಪ್ರಸ್ತಾವ ತೊಂದಿಲ್ಲ ಎಪ್ಪಲ ಪನ್ನೊಂದಿಲ್ಲ ಓಲಾಂಡಲ ಜೀರ್ಣೋದ್ಧಾರ ಅನ್ನಗ ಬ್ರಹ್ಮಕಲಸ ನಮ್ಮ ವರ್ಷೋಚ್ಚಾರ ಆಮನಗ ನಕಲು ಮಾತ ದೇವಸ್ಥಾನದ ಐಕೆ ಸಕ್ರಿಯವಾದ ಅನ್ನಪ್ರಸಾದವು ಸಹ ಮಲ್ಪೋಡು ಒಂದು ದಯಪಂಡ ನಮ್ಮ ವೈಕೈಕ ಖರ್ಚು ಮಲ್ಪ ಈ ಕ್ಷೇತ್ರದ ಈನು ಮುಲ್ತುರ್ದು ಪೋಯಿನ ಕೊಲ್ಲ ಇನಿ ಕುಕ್ಕೆ ಸುಬ್ರಹ್ಮಣ್ಯಗ ಅತ್ತನ್ನ ಕೊಲ್ಲೂರ್ಗ ಕಟೀಲ್ಗ ಹೋದು ಪರಕೆ ಮಾಡುವರು ಅಪ್ಪಗ ಮೂಲು ಮುಜರಾಯಿ ಇಲಾಖೆ ಸೇರಿದುಪ್ಪಾಡು ಸೇರಂದೆಪ್ಪಾಡು ಅವಳು ಅನ್ನದಾನ ಆನಗ ಮಾತೆರ್ಲ ಸಕ್ರಿಯವಾದ ಐಕೆ ಸಹಕಾರ ಕೊರೋಡು ಮಾತ ದೇವಸ್ಥಾನದ ಕುಲು ಮಲ್ಲಮಲ್ಲ ಶ್ರೀಮಂತ ದೇವಸ್ಥಾನದ ಕುಲು ಅನ್ನಪ್ರಸಾದರಿಗೂ ವ್ಯವಸ್ಥೆ ಮಲ್ಪ ನಂಚಿನ ವ್ಯವಸಾಯ ಇನಿ ಮಾತೆಲ್ಲ ಕೊರೊಂದುಲ್ಲೇರು ಇನಿ ನಮ್ಮ ರಾಜ್ಯ ಧಾರ್ಮಿಕ ಪರಿಷತ್ಲ ಸಭೆ ನಡಪಂದೆ ಎಂಗ್ಲೆಗೆ ಇನಿ ಬರ್ಪಿನ ಸಾಮಾನ್ಯ ಸಂಗ್ರಹಣೆ ಇದ್ದಿದೆ ಅನುದಾನಲ ಒಂಜಿ ಕೊರತೆ ತಿನ್ನಗೋಸ್ಕರ ಇಡೀ ವ್ಯವಸ್ಥೆ ಮಲ್ಪರಾಯ್ಜಿ ಇಜ್ಜಿಂದ ಖಂಡಿತವಾದ್ಲ ಇಡೆಗೆ ಕಾಸುಲ ರೂಪ ಸಾಮಾನ್ಯ ಸಂಗ್ರಹಣೆ ಇದು 5 ಲಕ್ಷ ರೂಪಾಯಿ ಖಂಡಿತ ದೀತ್ವ ನನದ ಸಭೆ ನಡತಂದಂಡ ಇಡೆಗೆ ಖಂಡಿತ 5 ಲಕ್ಷ ರೂಪಾಯಿ ಫಸ್ಟ್ಗೆ ಎಂಗಳು ದೀಪ ಪನ್ಪಿನ ಪಾತ್ರನ ಈ ಪೊರ್ತು ಕೊರೊಂದಲ್ಲೇ ಇನಿ ನಮ್ಮ ರಾಜ್ಯ ಧಾರ್ಮಿಕ ಪರಿಷತ್ಲ ಮಸ್ತ್ ಒಂಜಿ ಏತೋ ಎಡೆ ಕೆಲಸಲು ಆತನ ಒಂಜಿ ದೇವಸ್ಥಾನನು ದತ್ತು ದೇತೊಂದು ನಂಚಿನ ಪಾಪದ ದೇವಸ್ಥಾನ ಮುಜರಾಯಿ ಇಲಾಖೆ ಸೇರಿದ ನಂಚಿನ 2 ಲಕ್ಷದ ಆದಾಯ ಕಮ್ಮಿತ್ತಿನ ದೇವಸ್ಥಾನನು ದತ್ತು ದೇತೊಂದು ನಂಚಿನ ಕಾರ್ಯಕ್ರಮವನ್ನು ಮಲ್ತದ ಅಂಚನೆ
16,000 ಇತ್ತಿನ ತಸ್ಕಿತ್ ಇನಿ 48,000 ರೂಪಾಯಿ ಪ್ರತಿ ದೇವಸ್ಥಾನಗೂ ಬೂರ್ನಂಚಿನ ಬರ್ಪನಂಚಿನ ಕಾರ್ಯಕ್ರಮ ಅದಪ್ಪು ಅದು ನನ್ನ ಹಲವು ದೇವಸ್ಥಾನದ ವೇದಾಗಮ ಸಂಸ್ಕೃತ ಶಾಲೆ ಅದಪ್ಪು ಅದು ನನ್ನ ಬೇತೆ ಬೇತೆ ಒಂಜಿ ನಮ್ಮ ಒಂಜಿ ವ್ಯವಸ್ಥೆ ಮಲ್ತದ ಇನಿ ದೈವದ ಕೊಡಿಯಾಡಿಟ್ಟು ದೇವಸ್ಥಾನದ ಅರ್ಚಕರಿಗೆ ಸಂಬಳ ಸರ್ಕಾರದ ಮಟ್ಟೊಡಿತು ನನ್ನ ದೈವ ದೇವರು ಇನ್ನು ದೈವ ದೇವರು ನಮ್ಮ ಬಂಬ ದೈವದ ಅಡಿಟ್ಟು ಕೊಡಿಯಾಡಿಟ್ಟು ಬರ್ಪಿನಕ್ಲಿಗೆ ಆ ಅರ್ಚಕರಿಗೆ ಸಂಬಳ ಅಜ್ಜಿ ಅಕ್ಲೆಗ್ಲ ಒಂಜಿ ಸರ್ಕಾರದ ಮಟ್ಟೋಡು ಸಂಬಳ ಕುತ್ಕೋಡು ಬಂಪಿನ ವಿಚಾರವನ್ನು ಮನ ಅಂದು ಮಲ್ತದ್ದು ಐನ್ಲ ಸಭೆಟ್ ಅವು ರಿಸಲ್ಯೂಷನ್ ಆತನು ಅವು ಮುಂದಿನ ದಿನೋಟು ಅವಲ ಕಾರ್ಯಗತ ಆಪಿನಂಚಿನ ವಿಚಾರ ಉಂಡು ಐಕ್ಯ ಹೆಚ್ಚಿಗೆ ಒತ್ತು ಕೊರೋಡು ಇನ್ನು ಧಾರ್ಮಿಕ ಮುಖಂಡರೆಲ್ಲ ಮಸ್ತುಲ್ಲೇರು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರನ್ನ ಕೊಲ್ಲೋಲ್ಲೇರು ಒಂಜಿ ಮಾತೆಲ್ಲ ವಿನಂತಿ ಬಂದ್ಬಿನೋಣ ದೈವ ದೇವರು ಓಲ್ಲ ಆ ದೈವದ ಕೊಡಿಯಾಡಿಟ್ಟು ಏತು ಮಾತ ಕೆಲವು ಒಂಜಿ ಎಣ್ಣೆ ಕೊಡ್ದು ಐಟು ತೀಯ ಮಲಯಾಳಿ ಬಿಲ್ಲವ ಸಮಾಜಪ್ಪು ಕುಲಾಲ ಸಮಾಜಪ್ಪು ಅದು ಬಂಟ ಸಮಾಜ ಮಸ್ತ್ ವರ್ಗದ ಕುಲು 14 ವರ್ಗದ ಕುಲುಲ್ಲೇರು ಅಕ್ಕನ ಪರಿಸ್ಥಿತಿ ನಮ್ಮ ಅರ್ಥ ಮಲ್ತೊಂದು ಅಕ್ಕಲೆಗ್ಲ ನಮ್ಮ ಸರ್ಕಾರದ ಮಟ್ಟಕ್ಕೆ ಅಕ್ಲಿನ ಗುರುತಿಸೋನಂಚಿನ ಒಂಜಿ ಕೆಲಸ ಮಲ್ಪೋಡು ಆ ಕೊಡಿಯಾಡಿಟ್ಟು ಏರ್ ಮಾತ ಉಲ್ಲೇರ ಅಕ್ಲೆಗ್ಲ ಸರ್ಕಾರ ಇನಿ ಅಕ್ಕಲು ರಾಜಕೀಯ ಪಿರಾದುಪ್ಪೇರು ಅದು ನನ್ನ ವಿದ್ಯೆಗೆ ಪಿರಾದುಪ್ಪೇರು ಆನ ನಮ್ಮ ಇನ್ನು ಮಾತೆಲ್ಲ ಐತ ಒಂಜಿ ದೀರ್ಘವಾದ ಆಲೋಚನೆ ಮಲ್ತ ಅಕ್ಲಿಕ್ಕೆ ಒಂಜಿ ವ್ಯವಸ್ಥೆ ಮಲ್ಪಂಡ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪಿನ ಪಾತ್ರ ಪನೊಂದು ಇನಿ ಮಾತೆರ್ಲ ಇನಿ ಏರ್ ಮಾತ ನೇಟೆ ಸಕ್ರಿಯವಾದ ಬೆಂತೆರ ಅಕ್ಲಿಗೆ ಅಮ್ಮನ ಆಶೀರ್ವಾದ ಖಂಡಿತ ಉಂಡು ರಾತ್ರಿ ಬಗೆಯಲ್ಲಿ ಬೆಂತಿನೇಟು ಇನಿ ಕ್ಷೇತ್ರ ಪೊರ್ಲಾಂಡ ಅವು ತಂದೆ ಪ್ರಸಾದನ ಒಂಜಿ ನೇತೃತ್ವಡು ಪೂರ ಜವನೇರೇನು ಪತ್ತೊಂದು ಎಡ್ಡ ಕೆಲಸ ಮಲ್ತದೇರು ಯಾಲ ನೇಟು ಕೆಲವು ಸರಿ ಬಣ್ಣಗ ಕೆಲವು ಕಾರ್ಯಕ್ರಮದಲ್ಲಿ ಬಣ್ಣಗ ಇಡೀ ಬತ್ತದಿದ್ದೆ ಆಂಡ ಇನ್ನೇನು ತುಯ್ಯರೆ ನಂಗೆ ಎಣ್ಣೆರ ಪೂಜೆ ಆತು ಮಲ್ಲ ಕೆಲಸ ಆತನು ಅಪ್ಪ ಉಳ್ಳಾಲ್ದಿ ನಮನೇಡು ಉಳ್ಳೇರಿಗೆ ದೇವರಾದ ಉಳ್ಳೇರಿಗೆ ದೈವದ ರೂಪಡು ಉಳ್ಳೇರಿಗೆ ಅವಳ ನವದುರ್ಗಿ ನಕಲಿಗೆ ಮಲ್ಲೆಡು ಮಲ್ಲೆ ಅಪ್ಪ ರಾಜರಾಜೇಶ್ವರಿ ಬಂಡ ಇತ್ತು ಜನಗಳು ತೂದುಪ್ಪಾರು ಆಯ್ತೈತೆ ಎಲ್ಲ 10 ತಾರೀಕಿಗೆ ಬ್ರಹ್ಮಕಲಶ 10 ತಾರೀಕು ಪ್ರತಿಷ್ಠೆ 13 ತಾರೀಕು ಬ್ರಹ್ಮಕಲಶ ದೇವರು ನಿಗಲಿನ ಮಾತಾಡಿ ಒಂಜಿ ಬರ್ಪಣಂಚಿನ ಅನುಗ್ರಹ ಮಲ್ಪಡು ಇಂಚಿನ ಈ ಉಲ್ಲಾಲ್ ದಿನ ಅಪ್ಪನ ಒಂಜಿ ಆಜಿ ತಿಂಗಳು ಅಪ್ಪನ ಮಲ್ಲ ಭಾರಿ ಮಲ್ಲ ಸಂಗತಿ ಆಂಡ ದುಡ್ಡು ಭಾರಿ ಕಮ್ಮಿ ಕೆಲಸ ಆತನಗ್ಲಿ ಕೆಲಸ ನಮ್ಮ ಬೆಗರ್ ಜಬಡಾದ ಮಲ್ತನ ಸೇವೆಗೆ ನಿಗಲಿನ ಮಾತ ಅಪ್ಪೆ ಪೊರ್ಲು ನಡಪವಾಡು ನಡೆದು ಬಿತ್ತ ದಾಲಜ್ಜಿ ಒಂಜಿ ದೇವಸ್ಥಾನ ಕಟ್ಟೋಡಂಡ ಭಾಗ್ಯ ಲಬೋಡು ಯೋಗ ಲಬೋಡು ಅಂಚ ಈ ಯೋಗ ಇತ್ತು ನಡೆದಾತ್ರ ಈ ದೇವಸ್ಥಾನ ಕಟ್ಟು ನಂಜಿ ಭಾಗ್ಯ ತಿಕ್ಕನು ಮಾತೆರಿಗಲ ನಿಕ್ಲಿಗೆ ಆ ಪೆವುಲ್ಲಿ ಎಡ್ಡ ರೀತಿದ ಅನುಗ್ರಹ ಮಲ್ಪಡು ಖಾಲಿ ಒಂಜಿ ದೇವಸ್ಥಾನ ಕಟ್ಟದು ಮನಿ ಪಂದೆ ಕುಲ್ನೆ ಅತ್ತು ನನ್ನದು ಜೋಕುಲಿಗೆ ಖಾಲಿ ಇತ್ತೆ ಕಲ್ಪವನಿ ವಿದ್ಯೆ ಮಾತ್ರ ತಂದೆ ಬೇತೆ ಊಲ ಇಜ್ಜಿ ಅಂಡ ಅಪ್ಪನ ಕಲ್ಲೆ ದಾದ ಬಂದ್ಬಿಟ್ಟಿಂದ ದೇವಿರಿ ಎತ್ತಾಯರನ ದಿನಕ್ಕೊರಾಂಡಲ ಪೋದು ಬಲಿ ಈಜಿನ ವಾರಗೊರಾಂಡಲ ಪೋದು ಬಲಿ ಒಂದು ಜೋಕುಲು ತೋಜುವ ಮೂಲು ಅಪ್ಪೆಲ್ಲ ಈ ನಾಟಕ ಡ್ಯಾನ್ಸ್ಗೆ ಬೋಡತ್ರಲ್ಲೇ ತುಂಬ ಇದ್ದೀರಾ ಅತ್ತ ದೇವರ ಭಕ್ತಿಗೆ ಬೋಡತ್ರಲ್ಲೇ ತುಂಬ ಇದ್ದೀರಾ ನಿಂಗೆ ಪನ್ಯ ಜಜ್ಜಿ ಅಣ್ಣ ನಿಖಲ್ ಮಾತಾರಪ್ಪ ಈ ದೇವರನ್ನ ಒಂಜಿ ಸಾನ್ನಿಧ್ಯಕ್ಕೂ ವಾರಗೊರಾಂಡಲ ಒಂಜಿ ಬತ್ತದ ಜೋಕುಲಿಡ ಎಡ್ಡೆ ಅವನಿ ವಿದ್ಯೆ ಬರೋಡಂದಲ್ಲ ಆ ದೇವರನ್ನ ಅನುಗ್ರಹ ಬೋಡು ಅಂಚ ಅದುಪ್ಪನಾಗ ಮಾತು ಇನ್ನು ಎಡ್ಡೆಡುಲ್ಲಿருந்து ಲೆಕ್ಕ ದುಶ್ಚಟಗಳಿಗೆ ಮಾತ ಬಿಡ್ದು ಎಡ್ಡ ರೀತಿಯಲ್ಲ ಇತ್ತನಂದ ಅಪ್ಪ ನಮ್ಮ ಮಾತ ಬೆಳಗವೇರು ಕೆಲವು ಜನಕ್ಕೆ ಏತು ಜನ ಇತ್ತಂದಲ್ಲ ಅವು ಕೋಡಿ ಎತ್ತುಜಿ ಆಗಲೇ ದೇವರದ ಹೆಚ್ಚಿ ಅಂಚ ಅದುಪ್ಪನಾಗ ಎಲ್ಲೆಡು ಬುಕ್ಕ ಈ ಜಾಗದ ಅಪ್ಪ ಉಲ್ಲಾಲ್ದಿ ಮೆರೆಪ್ಪಿರು ಆ ಮೆರೆಪಿನ ಒಟ್ಟಿಗೆ ನಮ್ಮಲ್ಲ ಅನುಗ್ರಹ ಆಶೀರ್ವಾದ ಮಲ್ಪಿರು ಹೆಂಗೆ ಹೆಚ್ಚಿಗೆ ಪಾತ್ರೆ ಗೊತ್ತಿಜ್ಜಿ ಯಾನಲ್ಲ ಪಾತ್ರೆ ಹೆಚ್ಚಿಗೆ ಮಿತ್ನ ಕ್ಷಮೆ ಕೊಡೋದು ಎಡ್ಡ ರೀತಿಯ ದೇವರನ್ನ ಸೇವೆ ಮಲ್ಪಲ್ಲಿ ಬಣ್ಣದು ಯಾನು ನಿಖಲ್ಡ ಕೈ ಮುಗಿದು ನಟ್ಟು ಇಂಚ ಒಂಜಿ ಕೆಲಸ ಈಗ ಈ ವರ್ಷ ಸುಮಾರು ಒಂಜಿ ಯಾವ್ದು ಹೆಣ್ಮ ತಿಂಗಳು ಪ್ರಸಾದ ರೇಖಲೆ ಎಂಗ್ಲಿಗೆ ತುಯರದಿಕ್ಕೊಂದು ಎಂಗ್ಲೊಂಜಿ ಒಂಜಿ ಸಂಸ್ಥೆ ಮಾತ್ರ ಒಟ್ಟಿಗೆ ಉಳ್ಳ ಮತ್ಸ್ ಲೀಡರ್ಸ್ ಉಳ್ಳೇ ರೈಟ್ ಇತ್ತು ನಕಲು ಎಂಕ್ಲು ಅಪ್ಪಗ ತಿಕ್ಕೊಂದಿದ್ದು ಪ್ರಸಾದ ರೇಖಲು ತುಯರ್ನೆ ತಿಕ್ಕೊಂದಿಜ್ಜಾನು ಆಂಡ ತಿಕ್ಕನಾಗ ಒಂಜಿ ಪಾತ್ರ ಪಣೊಂದಿತ್ತಿನ ಬಂಡ ಎಂಕ್ಲನ ಊರ್ದಾಕ್ಲನ ಒಂಜಿ ಶ್ರಮದಾನಡು ಎಂಕ್ಲು ಖಂಡಿತ ಒಂಜಿ ಅಭಿನಂದನೆ ಶ್ರಮದಾನ ಮಲ್ತೊಂದು ಜವನೀರು ಮಲ್ತೊಂದುಲ್ಲೇರು ನೆಟ್ ಎಂಕ್ಲು ಖಂಡಿತ ಎಂಕ್ಲು ಮಿತ್ತು ಪೂರ್ವ ಪಣದು ಎಪ್ಪಲ ಪ್ರತಿ ತಿಕ್ಕನಾಗ ಐನೇ ಪಣೊಂದಿತ್ತಿನಾರು
ಅಂಚಿನ ಶ್ರಮ ಮಲ್ತನ ಪೌರ ಶ್ರಮದಾನಿಗಳಿಗೆ ಅಭಿನಂದನೆ ಸಲ್ಲ ಒಂದು ಈ ಅಪ್ಪೆ ಉಳ್ಳಾಲ್ದಿ ಇಡೀ ಊರಿಗೆ ಮಾತೆರೆಗಳ ಭಕ್ತಾದಿಗಳಿಗೆ ಎಡ್ಡೆ ಗೌಡ ಆಶೀರ್ವಾದ ಮಲ್ಪಡು ಈ ಊರು ಎಡ್ಡೆ ಬೆಳಗಡು ಪಡೆದು ಎನ್ನ ರೆಡ್ಡು ಪಾತ್ರ ಭಾರತ ದೇಶದ ಒಂಜಿ ಪುಟ್ಟ ಊರುಡು ತುಳುನಾಡು ಪಂಪುನ ಊರುಡು ನಮ್ಮ ಪುಟ್ಟದು ಜೀವನ ಸಾಗಿಸ ಒಂದಿಲ್ಲ. ಭಾರತ ದೇಶ ಅಂದ ಪಂಡ ನೈತಿಕತೆಗಳ ಧಾರ್ಮಿಕ ನಂಬಿಕೆಗಳ ಯುಗ ಯುಗಾಂತರದ್ದು ನಡತೊಂದು ಬತ್ತನಂಚಿನ ಒಂಜಿ ವ್ಯವಸ್ಥೆ ಐಟ್ಲ ನಮ್ಮ ತುಳುನಾಡು ಎಂದು ಪಂಡ ನನೊಂಜಿ ಪುದರುಂಡು. ತುಳುನಾಡಿಗೆ ಪ್ರಾಮಾಣಿಕತೆ, ನಂಬಿಕೆ, ವಿಶ್ವಾಸ, ಸತ್ಯ ಬೊಕೊಂಜಿ ಶ್ರದ್ಧೆ ಇಂದು ಮಾತು ಸೇರಿದು ಅವು ಭಕ್ತಿ ಆಪುಂಡು. ಈ ಐನು ವಿಧತ ಏರಡ ಆ ಶಕ್ತಿಗಳು ಉಂಡ ಆ ಶಕ್ತಿಗೆ ಆ ನರ ಮನೆಗೆ ಕೂಡ ಭಕ್ತಿ ನಮ್ಮ ಕಲ್ಪ ಹೊಡೊಂದಿಜ್ಜಿ ಆ ಭಕ್ತಿ ತನಾತೆಗೆ ನಮ್ಮ ಆ ನರಮ ನಟಿಗೆ ಉಪ್ಪುಂಡು. ಅದಕ್ಕೆ ಮುಖ್ಯ ಕಾರಣ ಎಂಚಿನ ಅಂದ್ಬಂಡ ನಮ್ಮ ಮಾತೇರ್ನ ಹಿರಿಯ ಹಾಕಲು ಊರ್ದಾವಡು ತನ್ನ ಇಲ್ಲದಾವಡು ಆ ಧಾರ್ಮಿಕ ನಂಬಿಕೆಯನ್ನು ಆಚರಣೆ ಮಲ್ತೊಂದು ಬತ್ತನೆಟ್ಟು ನಮ್ಮ ಇನ್ನಿ ಈ ವಿಧತ ಒಂಜಿ ಬ್ರಹ್ಮಕಲಶೋಲಿನ ನಂಗೆ ತೂಪುನಂಚಿನ ಒಂಜಿ ಭಾಗ್ಯ ಉಂಡು. ಈ ತುಳುನಾಡು ಎಂದು ಪಂಡ ಅತ್ಯಂತ ಪವಿತ್ರವಾಯಿನಂಚಿನವು. ಈ ತುಳುನಾಡು ನಮ್ಮ ಬದುಕುನೆ ಅತ್ಯಂತ ಒಂಜಿ ಸಂತೋಷದ ನಂಗೆ ವಿಚಾರ ಐಟು ಏತು ಆಚರಣೆಲು ಉಂಡು ತುಳುನಾಡು. ಇದು ನಾಗಾರಾಧನೆಪ್ಪು, ಭೂತಾರಾಧನೆ ಅವು ಅಂಚನೆ ದೇವತಾರಾಧನೆಪ್ಪು. ದೇವತಾರಾಧನೆ ಬಗ್ಗೆ ನಮ್ಮದಾಲ ಏರಿಗಳ ಪನೋಡೊಂದಿಜ್ಜಿ ದಯವಂಡಿ ಇಡೀ ಭಾರತ ದೇಶ ನಂಗೆ ಇದು ಗೊತ್ತುಂಡು. ಪಿದಾಯಿ ಊರುಗಳ ದೇವತಾರಾಧನೆ ಬಗ್ಗೆ ಅತ್ಯಂತ ಅನುಭವ ಆತಂಡಿ. ಇದು ನಾಗಾರಾಧನೆ ಎಂದು ಬಂಡ ನಮ್ಮ ಇಡೀ ಭೂಮಿಯೇ ಆ ನಾಗದೇವರಿಗೆ ಸಂಬಂಧಪಟ್ಟನವು ಪನ್ಪುಣವು ನಮ್ಮ ಪುರಾಣೋಡ್ದು ನಮ್ಮ ಮಾತೆರ್ಲ ತೆರಿಯೊಂದು ಬತ್ತ ನಾವು ಐಕ್ ಅವೇ ಆಯ್ನ ಪೂರಕ ವ್ಯವಸ್ಥೆಲ್ಲ ನಮ್ಮ ತುಳುನಾಡುಂಡು. ಇನ್ನು ತುಳುನಾಡದ ನಾಗನ ಕಲ್ಲಿಂದ ಬಂಡ ಅತ್ಯಂತ ಶ್ರದ್ಧಾಭಕ್ತಿಗೆ ನಮ್ಮ ಪೂಜೆ ಮಲ್ಪುಣಂಚಿನ ಒಂಜಿ ವ್ಯವಸ್ಥೆ. ಒಂಜಿ ಕುಟುಂಬಕ್ಕೂ ಆ ನಾಗನ ಕಲ್ಲು ತಿಕ್ಕನಿಂದಾಂಡ ಆ ನಾಗನ ಕಲ್ಲಿಗೆ ನಂಗೆ ಅತ್ಯಂತ ಒವುಲ ಅಡೆತಡೆ ಇಜ್ಜಂದೆ ತನು ತಂಬಿಲ ಮಲ್ಪೆರೆ ಆಂಡಿಂದಾಂಡ ಆ ಕುಟುಂಬದ ಅಭಿವೃದ್ಧಿಯ ಅಡಿಪಾಯ ಆಂಡಿಂದ ಅರ್ಥ. ಅಂಚನೆ ಭೂತಾರಾಧನೆ ತುಳುನಾಡದ ಅತ್ಯಂತ ವಿಶಿಷ್ಟ ಪರಂಪರೆಡು ಭೂತಾರಾಧನೆ ನಮ್ಮ ತೂಂದು ಬರ್ಪ. ಭೂತಾರಾಧನೆಗೆ ನಮ್ಮ ಹೆಣ್ಮನೂದು ವರ್ಷ ಸಾರ ವರ್ಷ ಅಂದ್ರೆ ನಮ್ಮ ಲೆಕ್ಕಾಚಾರ ಪಾಡುವ ಅಣ್ಣ. ಆ ಭೂತಾರಾಧನೆ ಮುಖ್ಯ ಜೀವಾಳ ಉಪ್ಪಣೆ ಅವು ಪಾರ್ದನಡು. ಆ ಪಾರ್ದನಡು ಆ ದೈವದ ಗುಣಗಾನ ಉಪ್ಪುಂಡು, ವೇಷಭೂಷಣలు ಉಪ್ಪುಂಡು, ಒಲ್ತು ಪಿದಾಡಿಯ ಓಡೆ ಬತ್ತ ಓಲು ಉಂತದ ಪಣ್ಪುಣಂಚಿನ ಪ್ರತಿಯೊಂದು ವಿಷಯನೆಲ್ಲ ನಮ್ಮ ಆ ಪಾರ್ದನಡು ತೂಪ. ಆ ಪಾರ್ದನ ಇನಿಕ್ಕಲ ಉಂಡು ಅಂದಾಂಡ ಆಯ್ತ ಮುಖ್ಯ ಕಾರಣ ಏರಿಂದು ಬಂಡ ಭೂತ ಕಟ್ಟುನಕಲು. ಆ ನೇಮ ಕಟ್ಟುನಕಲು ಆ ಪಾರ್ದನನು ಅವಕ್ಲಿಗೆ ದೈವದತ್ತ ಅದು ಬತ್ತನ ಆದುಪ್ಪು ಆಂಡಲ್ಲ ಐನು ಒರಿತೊಂದು ಬತ್ತನೆಟ್ಟು ಇನಿ ನಮ್ಮ ತುಳುನಾಡದ ಭೂತಾರಾಧನೆಗೆ ಒಂಜಿ ವಿಶಿಷ್ಟ ಗೌರವ ಉಂಡು. ಇನಿ ರೆವರೆಂಡ್ ಮ್ಯಾನರ್ ಪಂಪುನಾರು ಇಂಗ್ಲೆಂಡ್ದಾರು ಆರು ಸುರುಕು ಭೂತಾರಾಧನೆದ ಪಾರ್ದನನ್ನು ಬರವಣಿಗೆ ಮುಖಾಂತರ ಮಲ್ತಿದ್ದೇರು. ಅಡಿದ ಬುಕ್ಕ ಮಸ್ತ್ ಜನ ಅಮೃತ ಸೋಮೇಶ್ವರ ರೂಪೇರು, ವಾಮನಂದ ಅವರು ರೂಪೇರು, ನಮ್ಮ ಚಿನ್ನಪ್ಪಗೌಡ್ರು ರೂಪೇರು ಅಕ್ಕಲು ಮಾತ ಆ ಪಾರ್ದನನ್ನು ಬರವಣಿಗೆ ರೂಪೋಡು ಬರೀತೇರು. ಅವು ಇತ್ತನಲ್ಲ ನಿಜವಾದ ನೇಮ ಕಟ್ಟುನಕಲು ವಂಶ ಪಾರಂಪರ್ಯ ಆಂಡಲ ಅವು ಅಳಿಯಕಟ್ಟದ ಪ್ರಕಾರ ಬರ್ಪಣೆ ಆಂಡಲ ಆ ನೇಮದ ಆ ಪಾರ್ದಲಿನ ಅತ್ಯಂತ ಪೊರ್ಲಾದ ಪಂಪನೆಟ್ಟು ದಯಬಣ್ಣ ಎಂಗಳು ಶಿಕ್ಷತ್ರ ಕಳಂದುಡು ತೂಪ ಆ ಗಣಪತಿ ಐಕಾಳ್ರಂದುಳ್ಳೇರು ಆರು ಮಲ್ತನಂಚಿನ ಪಾರ್ದನ ಅಪಗದ ಐಡಿ ಇತ್ತದ ಪಾರ್ದನಗಲ ಅವೇ ರೀತಿದ ಒಂಜಿ ಸೊಲ್ಲು ತಪ್ಪಂದೆ ಅತ್ಯಂತ ವ್ಯವಸ್ಥಿತವಾದ ಆ ಪಾರ್ದನಲುಂಡು. ನನಂಜಿ ಭೂತಾರಾಧನೆ ಎಂಚಿನ ಅಂತ ಬಂಡ ಅವು ಸತ್ಯದ ಪಾತ್ಯರ ಅಂದ ನಮಗೆ ಉಣ್ಣೆ
ಭೂತಾರಾಧನೆಡು ಆ ನೇಮದ ಪೊರ್ತುಡು ಒವೇ ರೀತಿದ ಬೇತೆ ವ್ಯವಸ್ಥೆ ಇಜ್ಜಂದೆ ನಮ್ಮ ಸತ್ಯಾಂದಿ ನಮ್ಮ ನಂಬುವ ದಯವಣ್ಣ ಎಲ್ಲೇ ಉದಾಹರಣೆ ಉಂಡು ಶ್ರೀ ಕ್ಷೇತ್ರ ಕಣಂದೂರುಡು ಅಲ್ತ ಸೊತ್ತಲೆಗೆ ಕಳುವರಿ ಕೈಪಾಡಿಯರು ಇಡೀ ಊರ್ದಕ್ಲೆಗೆ ಆಕಾಶನ ತರೆಟ್ಟು ತುಂಬೊಳ್ಳೆ ಕಾಂಡು ಸನ್ನಿಧಾನಡು ಊರ್ದಕ್ಕಲು ಸೇರಿದ ಅರಿಕೆ ಮಲ್ತೇರು ಮಾತೇರ್ಲ ಅರಿಕೆ ಮಲ್ತೊಂಡ ಸನ್ನಿಧಾನದ ಒಂಜಿ ನುಡಿಯಾಂಡು ನನ್ನ 48 ದಿನ ತೋಲಾಯಿ ಎನ್ನ ಸೊತ್ತನ್ನು ಏರು ದೈದೇರೋ ಅಕಲ ಕೈಟು ಪೆಜಿಪಾದ ಕೊರ್ಪೆ ಊರ್ದಕ್ಲೆಗೆ ದಿನ ಕಮ್ಮಿ ಆತಂಡು ಪೋಡಿಗೆ ಹೆಚ್ಚಾತಂಡು ದಯವಂಡ ನಮ್ಮಡು ಉಪ್ಪು 48 ದಿನ 48 ದಿನ ಆತಿಜ್ಜಿ ಬಜಿ 22 ದಿನಟ್ಟು ఆయన ಆರಕ್ಷಕರು 19 ఆయన ಕೈಟ್ಟು ಕ್ಷೇತ್ರಕ್ಕೂ ಸೇರಿದನಂಚಿನ ಮಾತಾ ಸೊತ್ತುಲೇನು ಪೆಜಿಪಾದ ಕೊಡ್ತೇರು ಮಾತ್ರತ್ತು ನ್ಯಾಯಾಲಯ ಹಿಡಿದು ಆ ಮಾತಾ ಸೊತ್ತುಲ್ಲ ನಮ್ಮ ಭಂಡಾರಕ್ಕೆ ಬತ್ತು ಸೇರಿದಂಡು ಸಂತೋಷ್ ಕುಮಾರ್ ಐಕ್ಲು ಉಳ್ಳೇರು ಆರ್ಲ ಐಕ್ ರಾತ್ರಿ ಪಗೆಲು ಆ ಕ್ಷೇತ್ರದ ನೆಕ್ಕು ಆ ವ್ಯವಸ್ಥೆಗೆ ಬೆಂತೇರು ದಯಂದು ಬಂಡ ಎಂಕ್ಲೆಗೆ ನಿಜವಾದ ಸತ್ಯ ಅಂದು ಬಂದ್ಪು ನಾವು ಅಂಜ ಆ ಮೂಲಕ ನಮ್ಮ ತುವಂದು ಬರ್ಪ ಇಂಜ ದುಪ್ಪಣ ನಿಜವಾದ ನಾನು ಕರಿ ವರ್ಷ ಈ ಕ್ಷೇತ್ರಕ್ಕೆ ಬರ್ತದ ಪ್ರಶ್ನೆ ಹೊಂದಿತ್ತಂಡು ಕ್ಷೇತ್ರ ಬಂದಾಗ ಕ್ಷೇತ್ರದ ಒಂತೆ ಬೇಲೆ ಆದಿತ್ತಂಡು ನಿಜವಾದ ಬ್ರಹ್ಮಕಲಶದ ಕಾಗಜಿ ಕೊಂಡು ಬಂದಾಗ ಇತ್ತು ಬೇಗ ಬ್ರಹ್ಮಕಲಶದ ವ್ಯವಸ್ಥೆ ಆಂಡ ಪಂಪುಣಂಚಿನ ಯಾನು ಪ್ರಸನ್ನ ಕೇಂಡ ಅತ್ಯಂತ ಪೊರ್ಲುದ ವ್ಯವಸ್ಥೆ ಬಂದಾಗ ಅದ್ಭುತ ಆತಂಡು ಖಂಡಿತವಾದ ಒಂದು ಅಪ್ಪೆನ ಒಂಜಿ ಸತ್ಯದ ಒಂಜಿ ಎಲ್ಲೆ ಮೋನೆ ಈ ಕ್ಷೇತ್ರ ನಿಖಲು ಈ ಊರ್ದಕ್ಕಲು ಎಲ್ಲೇ ಅಪ್ಪೆನು ಬ್ರಹ್ಮಕಲಶ ಮಲ್ಪುಣೆ ಪನ್ಪುಣಂಚಿನ ಭಾರಿ ಮಲ್ಲ ಒಂಜಿ ಉತ್ಸಾಹಡುಳ್ಳರು ಆ ಅಪ್ಪೆ ಎಲ್ಲದಾನಿಗೆ ನಿಖಲು ಕೊರ್ಪುಣಂಚಿನ ಸೇವೆನು ಅಪ್ಪೆ ಸಂತೋಷ ಮಲ್ತದ ಸ್ವೀಕಾರ ಮಲ್ತನಡು ಮಾತ್ರ ಅತ್ತು ಈ ಊರುಗಳ ಬರ್ಪುಣ ಸಮಸ್ತ ಕಷ್ಟಲ್ನ ಅಪ್ಪೆ ನಿವಾರಣೆ ಮಲ್ತು ಕೊರಡು ಮಾತ್ರ ಅತ್ತು ಕ್ಷೇತ್ರಡು ಉಳ್ಳಾಲ್ದಿಂದ ಪನ್ಪುಣವು ಅವು ರಾಜನ್ ದೈವದ ಸಾನ್ನಿಧ್ಯ ಮಣಿಪಂದೆ ಉಪ್ಪುನ ದೇವರು ಸೋಮನಾಥ ದೇವರಾದ ಪಾತಿರ್ನ ದೈವಾದ ಅಪ್ಪೆ ಉಳ್ಳಾಲ್ದಿ ಉಪ್ಪುನ ಪಣದು ನಮ್ಮ ಪಣ್ ತೆರಿಯೊಂದ ನಮ್ಮ ಅಂಚಿನ ಇತಿಹಾಸ ಉಪ್ಪುನ ಈ ಮಗಣದ ದೇವರಡು ಇನಿ ಎಂಗೆ ಭಾರಿ ಸಂತೋಷ ಆಪಣ ದಾಯಗ ಪಂಡ ಈತ್ ಶೋಕದ ಒಂಜಿ ಚಾವಡಿದ ಬೂಡುನು ಈ ಊರು ದಕ್ಕಲು ಸೇರಿದ ಅವಲ ಪ್ರಸಾದ್ ರೈಕಲ್ನಂಕಲಂಚಿನ ಒಂಜಿ ಎಡ್ಡೆ ಮನಸ್ಸದ ನಮ್ಮ ತೂಪ ಮಸ್ತ್ ಜಾಗೆಡು ಒಂಜಿ ಕ್ಷೇತ್ರ ಆವಡಂದಾಂಡ 10 ದೈವ ಪನ್ಪುಂಡು 10 ಬಡವರಿಗೆ ಇಂಕ್ 10 ಬಡವೇರ್ನ ಅಂತ ಸತ್ಯ ದೈವಲು ಏಪಲ 10 ಬಡವರನ್ನೇ ಲೆಪ್ಪುಂಡು 10 ಶ್ರೀಮಂತನ ಲೆಪ್ಪುಜಿ ಆಂಡ ಶ್ರೀಮಂತ ಮನಸ್ಸು ಬೋಡು ಆ ಶ್ರೀಮಂತ ಮನಸ್ಸು ಎಣ್ಣ ಮಟ್ಟಡು ಪ್ರಸಾದ್ ರೈಕಲ್ ಉಂಡು ದಯಬಂಡ ಅರಣ್ಯಾನ ತೂತೆ ಸಾಧಾರಣ ಒಂಜಿ ವರ್ಷ ಇಂಚ ಅರಣ್ಯಾನ ತೂಂದೊಳ್ಳೆ ಏಪಲ ಆರಿ ಒಂಜಿ ಇರಿಕ ಬಿಡ ಬತ್ತನಂದಾಂಡ ಯಾನು ತೂಪಿನ ಮಟ್ಟಿಗೆ ಆರಿ ಏರ್ಡಲ ನಿಕಲು ಬಲೆ ಪನ್ಪೇರು ಆಂಡ ನಿಕಲು ದಾಲ ಕೊರ್ಲೆ ಪನ್ಪು ನಾನು ಕೇಂದಿಜಿ ಯಾನು ತೂಪಿನ ಬೇರೆ ದಾದ ಅಲ್ಲ ಕೇನು ಬೇರ ಅಂತ ಜೀವನೋಡ ಆರು ಕೇಂದಿನ ಹತ್ತು ನಾನು ಏನದು ಯಾನು ಒಂಜನಡ ಪಾತ್ರೆನ ಪಂಡೆ ಮುಲ್ತ ಕಾರ್ಯಕರ್ತೆರಡ ದಾನೆ ಮುಲ್ಪ ನಿಕಲ್ನ ಬೇಲೆ ಸ್ಲೋ ಆಪುಂಡು ಒಂದು ಐಕಾರು ಪಂಡೇರು ಅಲ್ತ ಬೇಲೆಡ್ದ ಏನು ಪಂಡ ಪ್ರಸಿದ್ಧ ರೈಕಲು ಇಜ್ಜೇರ ಅಂತ ಐಕ್ ಪ್ರಸಿದ್ಧ ರೈಕಲು ಮನಸ್ಸು ಮಂತಂಡ ಇಂಚಿನ ಕ್ಷೇತ್ರನಾರಿಗೆ ಏತ್ಲ ಕಟ್ಟೋಲಿ ಆರು ದಯ ಪಂಡ ಏರಳ ಕೇನುನಾರ ಹತ್ತಂದು ಎನ್ನ ಮನಸ್ಸಿಗೆ ಎಂದು ಬೈದ ದಯ ಪಂಡ ಆರಿಗೆ ಪಾಕಸತಿ ತಿಕ್ಕೆ ಪ್ರಸಾದ ರೈಕಲು ಎಂಚೊಂಡು ಒಂದು ಆ ತೊಂದರೆ ಹೆಜ್ಜೆ ನಡತೊಂದುಂಡು ಕಷ್ಟೋಡ್ಪುರ ಜವಣಿಯರು ಮಂತೊಂದುಲ್ಲೇರು ಆಂಡ ದಾಲ ಸಹಾಯಕ್ಕೆ ಏನು ಬೇರೆ ಪಂಡ ಆರು ತತ್ತದಿಲ್ಲಕ್ಕೆ ಎಂದಿಜೇರು ಎಂಕ್ ಭಾರಿ ಸಂತೋಷ ಆಪುಂಡು ದೂ ಬೋಡಾಯಿನಿ ಮನುಷ್ಯರಿಗೆ ದಯ ಪಂಡ ಒಂಜಿ ಕ್ಷೇತ್ರದ ಸತ್ಯ ಒಪ್ಪುಂಡು ಆ ಸತ್ಯ ಎಕಡೊಂಜೆ ವಿಚಾರಣೆ ಎಕಡ ಬೇರೆ ಪ್ರಸ್ತಾವನೆ ಮಾಡ್ಪುಣ ಪಂಡೇರು ದಯ ಪಂಡ ರಡ್ಡು ಜಾಗೆ ಎಂಗಳು ತುಯ್ಯ ಅವು ದೇವರಿಗೆ ಅವು ಸೂಕ್ತ ಇಜ್ಜಿ ಆಂಡ ಈ ಮಣ್ಣು ಐಕ್ ಸೂಕ್ತ ಆಂಡ್ ಬಂದುಲೆ ಒಂದು ದಾಯಗಾಪುಣದು ಪಂಡ ಅಪ್ಪೆ ದಾಯಕುಲು ಪಂಡ ಎಡ್ಡ ಮನಸ್ಸು ದಯ ಬೋರ್ಡು ಬಂದುಲೆ ಏಪಲ ಒಂಜಿ ಜನುಕ್ಲಿನ ಭಕ್ತಿರ್ನ ಕಾರ್ಯಕರ್ತರ ಒಟ್ಟಿಗೆ ಸ್ಪಂದಿಸುನ ಏಪಲ ಒಂಜಿ ಕ್ಷೇತ್ರ ಪಂಡ ಅಪ್ಪೆ ಒಂಜಿ ನಿಯಂತ್ರಿತ ಶಕ್ತಿ ಏಪಲ ಅಪ್ಪೆ ಕಾಸು ನೆಕ್ ಅಂತಸ್ತುಗೆ ಬಗ್ಗುನ ಶಕ್ತಿ ಹತ್ತೆ ನಮ್ಮ ತೂತ ಉಳ್ಳಾಳ್ತಿನ ಕ್ಷೇತ್ರ ಯಾನು ಎಲ್ಲ ಪ್ರಾಯೋಡು ಯಾನು ಅಲ್ಪ ಏನೋ ಒಂಜಿ ಜವಾಬ್ದಾರಿ ಕೊರ್ನಾಳ ಆಣಲ ಯಾನು ತುಯ್ಯ ದಯಪಂಡ ಒಂಜಿ ಅಪ್ಪೆ ಬಂದು ಮಡಲು ಪಡೆಯೋಣ ಒಂಜಿ ಅಪ್ಪೆ ಎಂಕ್ ಈ ಕ್ಷೇತ್ರಗೂ ಕಾಸು ಕೊರಡು ಪಣದು ಒಂಜಿ ಕರಿಣ ಸತ್ತಿಲ್ಲ ಅನ್ ಪಂಡೆ ಒಂಜಿ ಸಾರ ತಿರ್ನೋದು ಅಪ್ಪೆನ ಕ್ಷೇತ್ರಕ್ಕೆ ಉಪ್ಪಡಂದು ಪಂತಂಡು ಅಂಚ ಯಾನು ಈ ಕ್ಷೇತ್ರ ಮಸ್ತ್ ಬಡವಿರನು ತುಯ್ಯ ದಯಪಂಡ ಆರು ಪಂಡಿರು ಪ್ರಸ್ತಾವನೆ ಮನಪುನಾಗ 40 ಲಕ್ಷ ಮುಟ್ಟ ಮುಲ್ತ ಜವನಿಯರು ಬೆಂತೇರಂದು ಎಂಕ್ ಮುಲ್ತ ಜವನಿಯರ್ನ ಬಗ್ಗೆ ಭಾರಿ ಪರಿಚಯ ಉಪ್ಪುಣೆ ಆಂಡ ಈ ಜವನಿಯರ ಕಾಸು ಉಪ್ಪಂದೆಪ್ಪು ಆಂಡ ಜವನಿಯರಿಗೆ ಅಪ್ಪೆನ ಮಿತ್ತ ಪ್ರೀತಿರ್ದ ಈ ಕೆಲಸನು ಪರಿಪೂರ್ಣ ಮಕ್ಕಳು ಮಲ್ತದೇರು ಎಂಕ್ ನಮ್ಮ ಏಪಲ
ತೂಪ ಬಡವೀರನ ಜೋಕುಲೆ ಮಲ್ಲ ಜನ ತಂದೆ ಮಲ್ಲಕ್ನ ಜೋಕುಲು ಇನಿ ತೂಪ ಆವಿನ ಅಮೀರ್ ಮಂತಿತ್ತಿನ ಕಾಸಿನ ಕಲೆ ಒಂದು ಉಪ್ಪಿರ ಆಂಡ ಬಡವೀರನ ಜೋಕುಲೆ ಒಂಜಿ ದೈವದ ನುಡಿತಲ ಕನೆ ಏಪಲ ಬಡವೀರನ ಜೋಕುಲು మరి ಆಂಡ ಮಲ್ಲಯ್ಯನ ಜನ ಅವಡು ಪಂಡದು ಅಕಲ ಎಡ್ಡೆ ದೃಷ್ಟಿಕೋನ ಅಕಲು ಪೋಪಿರ ಐಕೆ ಕಾರಣ ಈ ದೈವ ದೇವರು ಏಪಲ ನಮ್ಮ ಈ ಕ್ಷೇತ್ರಡು ನಮ್ಮ ದೈವ ದೇವರು ನಂಬುದು ಬದುಕಿನಾಂಡ ಏಪಲ ನಮ್ಮನ್ನು ದೈವಲು ಕಾಪುವ ಬಂದುಲೆ ಎಂಚಿನೇ ಆನಿ ಕರಿಣ ಒಂಜಿ ಉಳ್ಳಾಲ್ತಿನ ಧರ್ಮಾರ್ಥ ಕ್ಷೇತ್ರದ ಸಂದರ್ಭಡು ಸ್ವರ್ಣಮಗದ ಕಾರ್ಯಕ್ರಮ ಯಾರು ಮುಲ್ತಾಕ್ಲೇನೆ ಹೊರ ಕಾಣಿಕ ಒಂಜಿ ಲೆಪ್ಪನ ಸಂದರ್ಭ ಪಣದಿತ್ತೇರು ಮೂಲ ಒಂಜಿ ಪ್ರಶ್ನೆ ಒಂದೊಂದು ಯಾನು ಪಂಡೆ ಎಂಕಲು ಎಲ್ಲ ಜೈತಾರ ಬರ್ಪ ಎಂಕಲ ಹೊರೆ ಕಾಣಿಕ ಅಪ್ಪೆ ಉಳ್ಳಾಲ್ ದಿನ ನಾನು ಪಾತ್ರ ಬರ್ಪ ಐಕಾರು ಪಂಡೆ ಎಂಗ್ಲು ವಿಷ್ಣುನ ಒಂಜಿ ದಾದನ ಒಂಜಿ ಕ್ಷೇತ್ರದ ಎಂಗ್ಲೆ ಸಂಶಯ ಉಂಡು ಅಂಜೆ ಚಿಂತೆನು ಎಂಗ್ಲು ಬರ್ಪ ಅಂತ ಆನೆ ಎಂಕ್ ಪಂಡೆ ನಿಕ್ಲು ಸಾಧ್ಯ ಆಂಡ ಬೇಗ ಆಂಡ ಎಂಗ್ಲ ಕಾರ್ಯಕ್ರಮ ಬಲ್ಲೆ ಅಂತ ಆಂಡ ಅಕ್ಕಲು ಆನೆ ಬೇಗನೆ ಮುಗೀತದ ಒಂಜಿ 4 ಗಂಟೆಗೆ ಬತ್ತೇರು ಯಾನಕ್ಕೆ ಎಂಡ ದಾನೆ ಈತು ಬೇಗ ಬತ್ತಾರೆ ಅವು ಈ ವಿಷ್ಣು ಮೂರ್ತಿನ ದೇವಸ್ಥಾನ ಹತ್ತು ಅಪ್ಪೆ ಉಳ್ಳಾಲ್ದಿನ ಕ್ಷೇತ್ರ ಆಯರ ಉಂಡಿಗೆ ಅಂತ ಅಪ್ಪಗೆ ಎನ್ನ ಮನಸ್ಸಿರ ಆಂಡ್ ಒಳ್ಳೆಯ ಉಳ್ಳಾಲ್ತಿನ ಧರ್ಮ ಕ್ಷೇತ್ರದ ಹೊರೆ ಸ್ವರ್ಣಮುಗತ ಆ ಮೀಟಿಂಗ್ಗಳ ಮುಕ್ಕುಲು ಬಂದು ಸೇರುನಲ್ಲ ಆಪಣ ಆ ಸಂಬಂಧೋಳ ನಂಗೆ ತುಜ್ಪಾದು ಕೋರ್ಕೊಂಡು ಬಂದುಲೆ ಆನಿ ನಿಕ್ಲಿಗೆ ವಿಷ್ಣುನ ಮೂರ್ತಿ ತಿಕ್ಕದಿ ದೇವರನ್ನ ಎನ್ನದಿತ್ತು ತಿಕ್ಕದಿಜ್ಜಿನ ಆಡಲ್ಲ ಕರಿನ ಒಂಜಿ ವಾರೋಡು ಒಂಜಿ ಆಜಿ ತಿಂಗಳು ದಿಂಚೆ ಎಂಕಲ್ನ ಊರೋಡು ಒಂಜಿ ಕೆರೆನ ಅಂಚನೆ ಸಿರಿನ ಪಡೆದ ಪ್ರಶ್ನೆ ದಿಯಾ ದೀನಾಗ ಎಂಗಳು ನೆಂತೀನಿ ಸಿರಿನ ಅಂದ್ ಆಂಡ ಎಂಗ್ಲಿಗೆ ತಿಕ್ಕಿ ನಿಮ್ಮ ವಿಷ್ಣು ಅಂಚನೆ ಧೂಮಾವತಿ ಅಂಚನೆ ರಕ್ತೇಶ್ವರಿ ಮಾಡ ಅವ ಅಧಿದೇವತೆ ಮಾಯಮಾಯಿ ಉಳ್ಳಾಲ್ತಿಗಳ ಅವ ರಕ್ತೇಶ್ವರಿ ಆತೆ ಅನ್ಯಾಣದ ಸಂಬಂಧ ಉಂಡು ನಂಗೆ ಮಾತ್ರ ಎಲ್ಲ ಗೊತ್ತುಂಡು ಅಂಚಾದು ಎಲಂಜಿ ಆಪಿನ ಎಲಂಜಿ ಜನವರಿ 27 ಕಲ್ಪ ಕೆಸರು ಕಲ್ಲು ಪಾಡ್ರೆ ಉಂಡು ಆನಿ ನಿಕುಲು ಮಾತೆರ್ಲಡೆ ಬರೋಡು ಬಂದುಲೆ ಏನಿತ್ತು ಈ ಮಲ್ಲ ಕಾರ್ಯಕ್ರಮಗೂ ಈ ಮಲ್ಲ ವೇದಿಕೆಗೂ ಎನ್ನಂಚಿನ ಎಲ್ಲ ವ್ಯಕ್ತಿಗೆ ನಿಕುಲು ಅವಕಾಶ ಕೊರಿಯಾರು ಭವಿಷ್ಯೋಡು ಈ ಕ್ಷೇತ್ರ ನನಾತ್ ಬೆಳಗಡೆ ಅವಕಾಶ ಕೊರ ನಿಕ್ಲೆ ಮಾತ್ರ ಧನ್ಯವಾದ ಪಡ ಸಂಸದರ ಒಂಜಿದನ ಒಟ್ಟಾದ ಇಡೆ ಬರ್ನಾಗ 100 ಜವನಿಯರು ಒತ್ತ ಜನತನು ಒಂಜಿ 100 ಮಿತ್ತ ಜವನಿಯರು ಮಣ್ಣರು ಮುಡುಕದು ಕೈಟ್ ಕಾರೆಡು ಪೂರ ಮಣ್ಣುಂಡು ಆಂಡ ಅಕ್ಲೆಡ ವಿಶಾಲವಾಯಿನ ಮನಸ್ಸದೊಟ್ಟಿಗೆ ಆ ಅಪ್ಪೆನ ಕಾರ್ಣಿಕದ ಬಗ್ಗೆ ಚಿಂತನೆ ಮಂತೊಂದು ಈ ಬ್ರಹ್ಮ ಕೆಲಸದ ದಿನವಲ್ಲ ಬ್ರಹ್ಮ ಕೆಲಸದ ಆ ಪೊರ್ಲುನು ತೂಯರನೇ ಅಕ್ಲೆನ ಮನಸ್ಸು ಅಕ್ಲ ಮೋನಿನ ಮಾತ್ರ ತೋಜೊಂದಿತ್ತಂಡು ಐಟು ಮಲ್ಲಕ್ಲ ಆದಿಪ್ಪು ಬಡವೇರ ಆದಿಪ್ಪು ಮಧ್ಯಮ ವರ್ಗದ ಆದಿಪ್ಪು ಆ ಜಾತಿ ಈ ಜಾತಿ ಆದಿಪ್ಪು ಅಪ್ಪಗ ಮಾತ್ರ ಆ ಜಾತಿಲಜ್ಜಿ ಶ್ರೀಮಂತ ಇಜ್ಜಿ ಬಡತನ ಇಜ್ಜಿ ಮಾತೆಲ್ಲ ಅಪ್ಪನ ಭಕ್ತರಕ್ಕಂದು ಇತ್ತೇರು ಎಂಗೆ ಎನ್ನಪ್ಪೆ ಬಂತನ ಕನಕಟ್ಟುನು ಯಾನು 8 ಕಿಲೋಮೀಟರ್ 9 ಕಿಲೋಮೀಟರ್ ದೂರಡು ಕನಂತೂರ್ದ ಉಳ್ಳಾಲ್ತಿ ಜಾತ್ರೆಗೆ ಅಮ್ಮ ನಾನು ಎಲ್ಲಿ ಎಪ್ಪನಾಗ ನಡತದಿಲ್ಲ ತಂದು ಪೋನಾಗ ಆಡೆ ಎತ್ತನಾಗ ಬಚ್ಚುನು ಬಚ್ಚಿದ ಅಮ್ಮ ಕುಳ್ಳು ನವಲೆ ಅಮ್ಮನ ತುಡೆಕ್ಕೆ ತಲೆದೀದಿಗೆ ಆಡೆ ಜಪ್ಪಡವ್ರೆ ಮಧ್ಯಾಹ್ನದ ದುಂಬವು ಇತ್ತೆಲ್ಲ ನೆನಪುಂಡು ಅಮ್ಮ ಕಲಿಯುಗದ ಪಾತೆರ ಪನ್ಪೇರು ಕತೆ ಪನ್ಪೇರು ಎಂಕಿಗೆ ಅವಳು ನೇಮ ಶುರುವಾರ ಕೆಲವೊಂಜಿ ಅರ್ಧ ಗಂಟೆ 1 ಗಂಟೆ ಲೇಟ್ ಆದಿಪ್ಪು ಆಡೆ ಪೋದು ಕೈ ಮುಗಿದು ಬರ್ಪುಂಡು ಅಪ್ಪೆನ ಜಕ್ಕೆಲ್ಡೆ ಅಪ್ಪೆ ಕತೆ ಪನ್ನಾಗ ನಮಗೊಂದು ಕಲಿಯುಗೋಡು ಆಪನಾಥ ಕಷ್ಟ ಬೇತೆ ಓಲ್ಲಾಪುಜಿ ನರಮನೆಗೆ ಮಾತ ಕಷ್ಟ ಪೂರ ಕಲಿಯುಗೋಡು ಬರ್ಪುಣ ಮಗ ಅಪ್ಪಗ ಅಮ್ಮಡಕ್ಕೇನು ಕಲಿಯುಗ ಬಂಡ ಇಂಜಿನಮ್ಮ ಅಂದ್ ಐನು ಪನ್ನೊಂಡ ಮಗ ಒಂಜಿ ದಿನ ಪೂರ ಬೋಡು ಆಂಡ ಕಲಿಯುಗೋಡು ವಿಶೇಷ ಇಂಚಿನ ಪಣ್ಣನ ಅಮ್ಮ ಪನ್ನಿನ ಇತ್ತೆಲ್ಲ ಹಿಂಗೆ ನೆನಪು ಬರ್ಕೊಂಡು ಕಲಿಯುಗೋಡು ಏತೇ ಕಷ್ಟ ಬರಡು ಆಂಡ ದೈವ ಸಾನ್ನಿಧ್ಯಲು ಅವು ದೇವಸ್ಥಾನಾದಿಪ್ಪು ಭಜನಾ ಮಂದಿರ ಆದಿಪ್ಪು ಮಾಡ ಆದಿಪ್ಪು ಬೇತೆ ಕಾರ್ಣಿಕದ ದೈವ ದೇವರ ನಂದು ಆದಿಪ್ಪು ಬೂಡಾದಿಪ್ಪು ಅವು ಮಾತ ಕಲಿಯುಗೋಡು ಪ್ರತಿಷ್ಠೆಲ್ಲ ಪುನರ್ಪ್ರತಿಷ್ಠೆಲ್ಲ ಬ್ರಹ್ಮ ಕಲಸಲ್ಲ ಆಯ್ನಾತ್ ಇತಿಹಾಸರು ಓಲ್ಲ ಆತಜಿ 80 ವರ್ಷ ಆದಿಪ್ಪು ಈ ಜಾಗ ಈ ಪವಿತ್ರವಾಯಿನ ಜಾಗೆಗೆ 1000 ವರ್ಷದ ಇತಿಹಾಸ ಇಪ್ಪು 1200 ವರ್ಷ ಇತಿಹಾಸ ಇಪ್ಪು ದೇವರು ಪಡಾರಿ ಬೊಡ್ದು ಈ ಕಲಿಯುಗೋಡು ಇತ್ತ ಪ್ರತಿ ಒಂಜಿ ತೂಡು ಪದ್ಮನಾಭನ ಪಂಡೇರಿ ಒಂಜಿ ವರ್ಷಗೂ 325 ದಿನ ಇತ್ತು ನನ್ನ 8 ದಿನ ಏತುಂಡು 8 ದಿನೊಟ್ಲ ಬ್ರಹ್ಮ ಕೆಲಸಗಳು ನಡ್ತೊಂದುಂಡು ತಂತ್ರಿದಾರೆಗೆ ಕೊರ್ನಂಚಿನ ದಿನೊಟ್ಟು ಪುರುಸೋತಿಜ್ಜಂದೆ ಮಾತ್ರ ಬ್ರಹ್ಮ ಕೆಲಸ ಹೊರಿದಿಪ್ಪು ತಂದೆ ತಂತ್ರಿದಾಗ್ಲು ಕೊರ್ನಂಚಿನ ಒವು ದಿನ ಉಂಡು ಆ ದಿನೊಟ್ಟು ಇಡೀ ವರ್ಷ ಬ್ರಹ್ಮ ಕೆಲಸ ಒಂದುಂಡು ಎಂಚಿನೆಗೆ ಪಣ್ಣಂದ ಪಂಡೇರಿ 80 ವರ್ಷ ಇತಿಹಾಸ ಈ ಅಪ್ಪೆನ ನೆಟ್ಟುಂಡು ಈತನ ಒಟ್ಟು ದಾದೆ ಕಾತಿಜಿ ಅವು ಆಪನ ದಿನನೇ ಆವಡು ಆ ಯೋಗನೇ ಬರೋಡು ಗೊತ್ತುಂಡು ಈ ಬೊಲ್ಮದಂಚಿನ ಈ ಗ್ರಾಮಡು ಕಷ್ಟ ನಷ್ಟ ಮಾತೆಲ್ಲ ಅನುಭವಿಸಿದ ಆಯ್ಬೊಕ್ಕ ಅಪ್ಪೆನ ನೆನಪ ಆಯ್ಬೊಕ್ಕ ಆ ಅಪ್ಪೆನ ಸಾನ್ನಿಧ್ಯ ಬೆಳಗೋಡು ಹೊರತು ಶ್ರೀಮಂತ ವರ್ಗರು ಅವು ನಮ್ಮ ಉತ್ತುಂಗ ಸ್ಥಿತಿ ಪುನಗ ಈ ಬೆಳಗ್ಗೆ ಸಾಧ್ಯಜ್ಜಿ
ಈ ಎನ್ಮನೋದು ವರ್ಷರು ಏತ ಕಷ್ಟನೋ ಏತ ನೇನು ಈ ಊರ್ದಕ್ಲ ಅನುಭವಿಸಿದ ಬಂದ ಅವು ಅಕ್ಕಲಿಗೆ ಗೊತ್ತಾದಿಪ್ಪು ಆನ ಎಲ್ಲ ಕಾಣೆ ನಡಪುಣಂಚಿನ ಪವಿತ್ರವಾಯಿನ ಈ ಅಪ್ಪೆನ ಬ್ರಹ್ಮ ಕೆಲಸದ ಬೊಕ್ಕ ಇನಿ ಮುಟ್ಟ ರಾತ್ರಿ ಬಗೆಲು ಹೋರಾಟ ಮಂತ್ರಿನಂಚಿನ ಈ ಮುಕ್ತ ಅಧ್ಯಕ್ಷರಾದಿಪ್ಪು ಪದಾಧಿಕಾರಿ ಬಂಧುಲಾದಿಪ್ಪು ಈ ಊರದ ಭಕ್ತರಾದಿಪ್ಪು ಈ ಊರದ ಸಮಸ್ತ ಜನಕುಲಾದಿಪ್ಪು ಅಕ್ಳನ ಬೆಂತನ ಪೂರ ಸಾರ್ಥಕ ಹಾಕೊಂಡು ಅಕ್ಳಿಗೆ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಮಾತೆಲ್ಲ ಆ ಅಪ್ಪೆ ಕರುಣೆ ಸಾವಿರ ಬಂದದೆ ಅಕ್ಳಿಗೆ ಮನಪೂರ್ವಕವಾದ ಅಕ್ಳ ಹೃದಯ ಬರ್ಕೊಂಡು ಅಪ್ಪನ ಅಕ್ಳು ಕುಳಿದಿಪ್ಪೇರು 106 ಜನ ಮಾತೆಲ್ಲ ಸಹೋದರರು ಕುಳಿದಿಪ್ಪೇರು ಹಿರಿಯಗಳು ಕುಳಿದಿಪ್ಪೇರು ಮಾತೆರನ್ನೆಲ್ಲ ತರಟಿ ಎಲ್ಲ ಕಾಂಡದ ಬ್ರಹ್ಮ ಕೆಲಸ ಎಲ್ಲ ಕಾಂಡದ ಪ್ರತಿಷ್ಠೆ ಗೊತ್ತುಂಟು ಒವ್ವೇ ಕಷ್ಟ ಬರ್ತನಲ್ಲ ಆ ಕಷ್ಟದ ಬಗ್ಗೆ ಲೆಕ್ಕಾಚಾರ ಬಾರಂದೆ ಅಪ್ಪನ ಕೈ ಕೈಗಾರ ಬೇನಾದಿಪ್ಪು ಕಾರು ಬೇನಾದಿಪ್ಪು ಬೇದ ಬೇದ ಸಿಕ್ಕಿತ್ತಿಪ್ಪು ಆಂಡ ಏಪೈನತ್ತ ಪ್ರತಿಷ್ಠದ ದಿನದೀತನ ಅವು ತನ್ನಿಂತಾನೆ ಮಾಯಾದಿಪ್ಪು ಏಪಲ ಕಾರಬೇನದಕ್ಕೆಲ್ಲ ಮುಲು ಕರಸೇವೆ ಮಂತೊಂದಿಪ್ಪುನಾಗ ಅಕ್ಲೆ ಕಾರಬೇನ ಗೊತ್ತಾದಿಪ್ಪಂದು ಜ್ವರ ಬರ್ತದನ್ನೆಲ್ಲ ಕರಸೇವೆ ಮಂತದನ್ನ ಜ್ವರ ಗೊತ್ತಾದಿಪ್ಪಂದು ಇಂದು ಮಾತ ವಿಶೇಷವಾದ ಉಲ್ಲಾಲ್ತಿ ಅಪ್ಪನ ಶಕ್ತಿ ಹೆಂಗೆ ಗೊತ್ತುಂಡು ಹರಿಶನ್ಯ ಪಂಡಿಜರೇನು ಉಲ್ಲಾಲ್ದಿ ಅಪ್ಪೆಗೆ ಏತ್ ಕಾರ್ಣಿಕ ಉಂಡು ಪಂಡನಾಲ ಅಪ್ಪೆ ಏಪಲ ಬಂಗಾರಕ್ಕೆ ನುಜರು ಅಪ್ಪೆ ಏಪಲ ಬೇತೆ ಬೇತೆ ದಾಳಕ್ಕೆ ನುಜರು ಅಪ್ಪೆಗೆ ಅತ್ಯಂತ ಪ್ರೀತಿದ ಆ ಪರಿಮಳದ ಮಲ್ಲಿಗೆ ಒಂಜಿ ವೇಳೆ ಆ ಅಪ್ಪನ ಕಾರ್ಣಿಕದ ದಿನೊಂಡು ತನ್ನಿಂತಾನೆ ಇಡೀ ಊರುಡು ಮಲ್ಲಿಗೆದ ಪರಿಮಳ ಬರ್ಪುಂಡು ಇತಿಹಾಸವನ್ನೊಂದುಂಡು ಅವು ಎಲ್ಲ ಕಾರಣ ನಿಗಳಿಗೆ ಅನುಭವ ಬರೆಯರೆ ಯಾರು ಅಪ್ಪನ ಅನ್ಯನ ನೆನಪಿನಾಗ ನಮ್ಮಲ್ಲ ರೋಮ ಜುಮ್ ಜುಮ್ ಬಾಪುಂಡು ದಾದಾ ಪಣ್ಣಂದ ಅವು ಕಾರ್ಣಿಕ ಕಣಂತೋರ್ದ ಕಾರ್ಣಿಕ ಎಂಜಿನ ಒಂದು ಆರು ಒಂಜಿ ವಿಷಯ ಬಂಡೇರು ಬಂಗಾರ ಕಂಡದುಕೊಂಡೇರು ಬಂಗಾರ ಕಂಡದುಕೊಂಡೊಯ್ಯಬೇಕ ಇಡೀ ಊರಿಗೂ ಎಂದು ಹಾಪುಂಡು ಅವಳು ಪೋದು ಸಾನ್ನಿಧ್ಯರು ಕೇಂದ್ರನಾಗ ದೈವವಾಣಿ ಹಾಪುಂಡು ಎಂಜಿನ ಪಣ್ಣನ ಬಂಗಾರ ತಿಕ್ಕೊಂಡು ಬಂಡೇರು ಆನ ತಿಕ್ಕೊಂಡ ಇಜ್ಜಾ ಪಂಡ ಇತ್ತೆದ ಜನಕ್ಕಳು ಈ ಕಲಿಯುಗರು ತಿಕ್ಕೊಂಡ ಇಜ್ಜಾ ಪಂಪನ ಪೋಡಿಗೆ ನಂಗೆ ಮಾತೆರೆಗಳ ಇತ್ತಂಡೆ ಆನ ಅಪ್ಪನ ಕಾರ್ಣಿಕ 6 ಪಂತಿನ ದಿನ ಒಂಜಿ ಈತು ಜನತ ಈತು 1000 ಜನ ನಾಡು ನಾನಲ್ಲ ಆ ಸೂರ್ಯ ತನ್ನ ನೆಕ್ಕ ಸ್ಥಾನವು ಪೋಪುನ ಪೊರ್ತುಡೆ ಆ ಕಿರುವಾಲು ತೋಜಾದು ಕೊರ್ಪೇರೆ ಏತ 48 ದಿನ ಬಂದ 22 ದಿನೊಟ್ಟೆ ಬಂಗಾರದ ಆ ರಾಸಿನೇ ಕೊಂಡತ್ತದೆ ಪಿರ ಅಪ್ಪನ ಸಾನ್ನಿಧ್ಯ ಕೊಂಡತ್ತು ಬಾಡುವರೆ ಇಂದು ಅಪ್ಪನ ಕಾರಣಕ ಒಂಜಿ ಬೇತೆ ಧರ್ಮದೇ ಒಂಜಿ ಎಲ್ಲಿ ಅನ್ಯಾಯ ಮನ್ಪೇರಿ ಅಪ್ಪನ ಇಟ್ಟ ಶಕ್ತಿ ಉಂಡ ಅಂತೀಯಾರೆ ಆಂಡ ಆ ಅಪ್ಪನ ಶಕ್ತಿ ಉಂಡ ಬಣ್ಣದು ಕಾಲಿ ತುಯ್ಯರೆ ಮಂತದನಿ ಅವು ಭಾರಿ ಮಲ್ಲ ವಿಷಯ ಆಯರ ಬಲ್ಲಿ ಬಣ್ಣದು ಇಲ್ಲಲ್ಲಿ ಆ ಇಂದು ಎಂಜಿನ ಪರಕೆ ಪಾಡುವ ಡಂಬಿಗೆ ಪಜ್ಜಿ ಭೂತಾಯಿನ ಬಾರ್ದು ಪೋಪೇರು ಪಜ್ಜಿ ಭೂತಾಯಿನ 2 3 ದಿನದ ಬಕ್ಕ ತೋನಾಗ ಪಜ್ಜಿ ಭೂತಾಯಿದೆಲ್ಲ ಕನೆತ್ತಂದೆ ಆನ ಏರ ಇಲ್ಲಡೆ ಕೊನತನಂಜಿನ ಭೂತಾಯಿ ಉನ್ನತ್ತ ಆ ಒಂಜಿ ಭೂತಾಯಿ ನೆಟ್ಟು ಪಾಡ್ದೇರ್ದ ಬಾಕಿ ಭೂತಾಯಿ ಅಕಲು ಇಲ್ಲಲ್ಲ ಬೋದು ಕಜಿಬು ಅನ್ಕೊಳಗ ಒಂಜಿ ಭೂತಾಯಿ ಬೆಯ್ಯರಕ್ಕೆ ನುಜಿ ಇಲ್ಲದಕ್ಲೆ ಪೋಡಿಗಾದೆ ಬತ್ತದ ಪ್ರಾರ್ಥನೆ ಮನ್ಪೇರು ಅನ್ನ ಇಂಚಂಚ ಆತನ ತಪ್ಪಾತನ ಎನ್ನ ಮಗರದ ಅನ್ಯಾಯ ಆತನ ಗೊತ್ತಿತ್ತದ ಅತ್ತ ಗೊತ್ತಿಜ್ಜಂದೆ ಆಯ್ನ ಆಪಿನಕ್ಲೇನೆ ಪನೋಡ ಹೊರತು ನೀನು ಇತ್ತೆ ಪಬ್ಲಿಕ್ ಮಂತ ನನ್ನ ಊರುಗೂ ಲೆಕ್ಕದ ಗಲಾಟೆದ ಸಂಭವ ಬರ್ಚಿ ನಿಖಲಬಹುದು ಅಪ್ಪನ ಸಾನ್ನಿಧ್ಯಗೂ ತಪ್ಪುನು ಕಾಣಿಕೆ ಪಾಡ್ಲೆ ಅವಳು ಹಿರಿಯಕ್ಲೇನ ಅಕ್ಲೇನ ಇಂಜಿನಾಲ ತಪ್ಪು ಕಾಣಿಕೆಯನ್ನು ಒಪ್ಪಿಸದ ಯಾನ ಮಂತಿನ ಪರಮ ತಪ್ಪು ಆನ ಗೊತ್ತಿಜ್ಜಂದೆ ಆತನದ ಬಣ್ಣ ನಾನಲ್ಲ ಅವು ಆಪುಜಿ ಕೆಲವೊಂಜಿ ದಿನೊಟ್ಟೆ ಪಾಡ್ದನ ಆನಗೆ ಮರಳು ಬತ್ತುಂಡು ಬೇತೆ ಸಂಕಷ್ಟಗಳು ಬರ್ಪುಂಡು ಅಪ್ಪಗ ಆ ಆನ ನಮ್ಮೆ ಬತ್ತು ಬಂದ್ಪುಂಡು ಅನ್ನ ನೆಕ್ಕದಾಲ ಪರಿಹಾರನೇ ಇಜ್ಜ ಅಂದು ಇಂದು ದಾಲ 10 ವರ್ಷ 20 ವರ್ಷ ದುಂಬುದತ್ತು ಕೆಲವೇ 2-3 ವರ್ಷದ ದುಂಬುದ ಅಪ್ಪಗ ಅಂಚಿನನೆ ಇಂಚಿನಲ್ಲ ಪೋದು ಪರಕೆ ಬಂಡದು ಧರ್ಮನು ತುವಂದೆ ಏನಾದ್ರು ಸರ್ವತತ್ತಂದೆ ಪೋದು ಅವಲೇ ಅಡ್ಡ ಬೂರಂದಾನೆ ಇಂಜಿನಲ್ಲ ಪರಿಹಾರ ತಿಕ್ಕು ಅಪ್ಪಗ ಪೋದು ಅಡ್ಡ ಬೂರುವರಿಗೆ ಅಪ್ಪೆ ಕಾರಣ ಎಂಗ್ಳು ಬೇತೆ ಧರ್ಮೋಡು ಬೇತೆ ನಮ್ಮನ್ನಲ್ಲ ನೀ ಹಿರೇ ಸಾನ್ನಿಧ್ಯಗೂ ಅನ್ಯಾಯ ಆದಿಪ್ಪು ಎಂಗ್ಲೇ ನಾವು ನೆಟ್ಟದು ಒರಿಪುಲೆ ತಪ್ಪು ಅನ್ 5 ಬೊಕ್ಕ ಸರಿಯಾ ಪೊಣೊಂದು ಆನ ಒಂಜಿ ವೇಳೆ ಇಂಚೆಂಚ ಆತನದು ಊರು ಪಬ್ಲಿಕ್ ಆನಂದ ಒಂದು ಸಂಘರ್ಷ ಆದ ಊರುಡು ಕಲಾಹಾರ ಬಲ್ಲಿ ಬಂದ್ಬಿಡ ಲೆಕ್ಕಾಚ ಈಜಿಂದ ಮೇಕಲ ಟಿವಿ ಪೇಪರ್ ಐಟಿ ನೆಟ್ ಮಾತಾ ಬರು ಆನ ಅಪ್ಪನ ಕಾರ್ಮಿಕ ಆತುಂಡು ಅಪ್ಪನ ಕಾರ್ಮಿಕ ಈ ಒಂಜಿ ಗ್ರಾಮ ಬಾರಿ ಒಂಜಿ 15% 15% ಹಿಂದೂ ಸಮಾಜ ಇತ್ತಿನ ಒಂಜಿ ಗ್ರಾಮ ಈ ಗ್ರಾಮದ ಜವನರು ಬೆಂದದು ಈ ಒಂಜಿ ಈತ ಮಲ್ಲ ಬಾರಿ ಒಂಜಿ ಭವ್ಯವಾಯಿನ ಒಂಜಿ ಉಳ್ಳಾಲ್ದ ಅಪ್ಪೆನ ಒಂಜಿ ನೇನು ಕಟ್ಟದು ಮಂತನೆಕ್ ಬೊಕ್ಕ ಮುಲ್ಪದ ಮಾತ ಈ ಒಂಜಿ ನಮ್ಮ ಈ ಕಮಿಟಿದ ಅಧ್ಯಕ್ಷರಿಗೆ ಬೊಕ್ಕ ಮಾತೆರ ಕಮಿಟಿ ಸದಸ್ಯರಿಗೆ ಸುರುಟ್ಟಿಯನ್ನು ಅಭಿನಂದನೆ ಕೋರಿದ ತಯಾರುಳ್ಳೇನು
ದಾದ ಪಂಡ ಈ ಒಂಜಿ ಇಂಚಿನ ಈ ಒಂಜಿ ಮುಲ್ಲಾದಿನ ಕ್ಷೇತ್ರ ಅಭಿವೃದ್ಧಿ ಮನ್ಪೆ ಸುಲಭ ಇಜ್ಜಿ ದಾದ ಪಂಡ ಇಂದು ಒಂಜಿ ನಮ್ಮ ಈ ದೇಶ ಏಪಲ ಒಂಜಿ ಜಾತ್ಯಾತಿ ದೇಶ ನೆಟ್ ಹಿಂದೂ ಮುಸ್ಲಿಂ ಕ್ರೈಸ್ತರು ಮಾತೆ ಒಂಜಿ ಜಾತಿ ಧರ್ಮ ಇತ್ತಿನ ಒಂಜಿ ಇಂದು ಏಪಲ ಒಂಜಿ ಈ ನಮ್ಮ ನೆಟ್ ನಮ್ಮ ಈ ಧಾರ್ಮಿಕ ಕ್ಷೇತ್ರ ಅಭಿವೃದ್ಧಿ ಉತ್ತಮ ಸಮಾಜ ನಿರ್ಮಾಣ ಸಾಧ್ಯ ಉಂಟು ಅಂತ ಈ ತಯಾರುಳ್ಳೆ ದಾಯ ಪಂಡ ಈ ಒಂಜಿ ಅನೇಕ ಜಾತಿ ಧರ್ಮ ಭಾಷೆ ಇತ್ತಿನ ಒಂಜಿ ಈ ಒಂಜಿ ದೇಶ ಈ ದೇಶದ ಮಾತು ನಮ್ಮ ಹಿಂದೂ ಅವರು ಮುಸಲ್ಮಾನರು ಕ್ರಿಶ್ಚನ್ ಅವರು ದೇವೇರು ಒರಿಯೇನೆ ನಾಮಾಲ ಒಂದು ಆನ ನಮ್ಮ ಐನು ನುಮ್ಮನ್ಪುಣ ಪೂಜೆ ಮನ್ಪುಣ ಅಂದು ಮಾತ ಬೇತೆ ಬೇತೆ ಅಂಚಲ್ಪ ನಮ್ಮ ಈ ಒಂಜಿ ದಾಯ ಪನ್ಪೆ ಪಂಡ ಈ ನಮ್ಮ ಸೌಹಾರ್ದತೆ ನೆಮ್ಮದಿದ ಒಂದು ಸಾಮರಸ್ಯದ ಒಂದು ಬದುಕಿದು ನಾವು ಮಾತೇ ಅಲ್ಲ ದೇವರು ಒಂಜಿ ಪಂಡ ನಮ್ಮ ಕೆಲಸ ಮಂತ್ರ ಈ ನಮ್ಮ ಈ ಒಂಜಿ ಒಂದು ಅದ್ಭುತವಾದ ದೇಶ ಈ ಭಾರತ ದೇಶ ಇಂಚಿನ ಒಂಜಿ ಜಾತಿ ಅನೇಕ ಜಾತಿ ಅನೇಕ ಧರ್ಮ ಭಾಷೆ ಇತ್ತಿನ ಒಂಜಿ ದೇಶ ಇತ್ತಿನ ಅವು ಭಾರತ ದೇಶ ಈ ಮೂಲು ಒಂಜಿ ನೆಮ್ಮದಿದ ಸಾಮರಸ್ಯದ ಒಂಜಿ ಸಮಾಜ ಆದ ಮೂಲು ನಮ್ಮ ನೆಮ್ಮದಿ ಬದುಕೋಣ ನಾಪೇ ನಾವು ನಮ್ಮ ಮಾಟ ಹಿಂದೂ ಮುಸ್ಲಿಂ ಕ್ರೈಸ್ತರು ಒಂದು ಅನ್ನದಮ್ಮ ಬದುಕೊಂಡು ಹೋದು ಈ ಒಂಜಿ ನೇನು ನಮ್ಮ ಈ ದೇಶ ನಮ್ಮ ಬಾಲೋಡು ಬಂದು ಈ ಸಂದರ್ಭ ಪಣದುಲ್ಲ ಈ ಒಂಜಿ ಕೊನಾಜ ಗ್ರಾಮಡ್ ಈ ನಮ್ಮ ಕಮಿಟಿದ ಮಾತ ಒಂಜಿ ಜೀರ್ಣ ಸಮಿತಿದಾಗ ಮಾತ ಒಂಜಿ ಏನ ಮುಸ್ಲಿಂ ಅವರು ಅಕಲ ನೇಕ್ ಧಾರ್ಮಿಕ ಕ್ಷೇತ್ರ ಬೋದು ಅಕಲೇನು ಒಂಜಿ ಈ ನೇಕ್ ಸಮಾರಂಭ ಅಕಲೇನು ಬರೋಡು ಬಂದಾಗಲೇನು ಇನ್ನು ಲೆತ್ತದೇರು ಅಕಲೇನು ಅಭಿನಂದನೆ ಕೊರಂದುಲ್ಲ ಮಿತ್ತುಗಳ ಈ ಒಂಜಿ ನಮ್ಮ ಈ ದೇಶ ನಮ್ಮ ಧಾರ್ಮಿಕ ನೆಟ್ಟು ಮಾತೆಲ್ಲ ಮೆಗ್ಗಿಪಲ್ಲ ಕೆಲಸ ಬಂದು ಪೋಯಿ ಈ ಒಂಜಿ ಎಲ್ಲ ಈ ಬ್ರಹ್ಮಕಲಶ ಮೂಲು ಈ ಉಳ್ಳಾಲ್ದ ಅಪ್ಪೆ ನಮ್ಮ ಈ ಒಂಜಿ ಪೂರ್ದ ಪತಿವರಿಯಾಗಲ ಒಂಜಿ ಆರೋಗ್ಯವಾಗಿ ನೆಮ್ಮದಿ ಕೊರ್ದು ಮಾತೆಲ್ಲ ನೆಮ್ಮದಿ ಬದುಕುಣ ಒಂಜಿ ದೇವರವರಿಗೆ ಭಾಗ್ಯ ಕೊರಡು ಪಣದು ಎನ್ನ ರಡ್ಡು ಪಾತೆರ ಉಂಟು ಎತ್ತನ ಮಾಮರ ಎತ್ತನ ಕೋಗಿಲೆ ಎತ್ತನೆತ್ತನ ಸಂಬಂಧವಯ್ಯ ಇನಿ ನಮ್ಮ ಪೂರ ಈ ಗ್ರಾಮಡು ಈ ಜಾಗೆಡು ಒಟ್ಟಿಗೆ ಸೇರೋಡಾಂಡ ಇದು ನಮ್ಮ ಪೂರ್ವ ಜನ್ಮದ ಒಂಜಿ ವಾಸನೆ ಇಜನ ಈ ಕ್ಷೇತ್ರ ನಮ್ಮ ಇನಿ ಒಟ್ಟಿಗೆ ಸೇರನೇ ಸಾಧ್ಯ ಹೆಚ್ಚಿ ಐಕಾತರ ಅಪ್ಪನ ಬೇರು ಋಣಾನುಬಂಧ ರೂಪೇನ ಪಶುಪತ್ನಿ ಸುತಾಲಯವಂತ ಒಂದು ಎಡ್ಡೆ ಬಡಿದಿ ತಿಕ್ಕೊಂಡನಲ್ಲ ಅವು ನಮ್ಮ ಪುಣ್ಯ ಎನ್ನ ಆತ್ಮೀಯರ ಎನ್ನ ಪ್ರಸಾದ ರೈಕಲು ಎಂಗ್ಲು ಕಾಲೇಜಿದ ದೋಸ್ತಿಲ್ ಭಾರಿ ತುಂಟ ಎತ್ತಾರೆ ಎಂಗ್ಲು ಪೂರ ವಿಷಯ ಇಡ್ಲ ಆಡ ಜೀವನ ಎಂಚ ಪರಿವರ್ತನೆ ಆಪನು ಅನ್ಪುನ ಎಂಗ್ಲು ರಡ್ಡಿ ಜನ ಒಂಜಿ ಆದರ್ಶ ಪನ್ನೊಲಿ ಧಾರ್ಮಿಕ ಕ್ಷೇತ್ರ ಯಾನ್ ಪ್ರಸಾದರ ಈತು ದುಮ್ಮು ಬರವೇರು ಅನ್ಪುನ ಯಾನ್ ಕನಸ್ಲೇ ನಿಜ್ಜಿ ಸಾಮಾಜಿಕ ಕ್ಷೇತ್ರ ಭಾರಿ ಕೆಲಸ ಮಲ್ತೀರು ಅದಕ್ಕೆ ಕಾರಣ ಋಣ ಅನುಬಂಧ ಪತ್ನಿ ಎಡ್ಡೆ ಧರ್ಮಪತ್ನಿ ದಿಕ್ಕಂಡ ಎಡ್ಡೆ ಸಲಹೆ ಕೊರ್ಪುನ ಅರ್ಲ ಎಡ್ಡೆ ಬೆರಿ ತಟ್ಟು ನಕಲಿತ್ತಂಡ ಅಂಚಿನ ಎಡ್ಡೆ ಕೆಲಸ ಮಲ್ಪಾರೆ ಈ ದೇವರು ಅನುಗ್ರಹ ಮಲ್ಪಿರು ಅಂಚಿನ ಎಡ್ಡೆ ಕೆಲಸ ಪ್ರಸಾದ ರೈಕಲ್ನ ಬಕ ಊರುದ ಪೂರ ಭಕ್ತಿರ್ನ ಸಹಕಾರಡು ಮೂಲು ಸಾಕಾರ ಆತಂಡು ಅಪ್ಪೆ ಉಳ್ಳಾಲ್ತಿನ ಸದಾ ಆಶೀರ್ವಾದಾಗ ನಿಖಲ್ ಪೂರ ಭಾಜನರಾತರು ಇಂದು ನಮ್ಮ ಧರ್ಮ ಇಂದು ನಮ್ಮ ಭಾಗ್ಯವನ್ನಡು ಮನುಷ್ಯಾದ ಬದುಕುನಿ ಮುಖ್ಯ ಹತ್ತು ಏತ್ತು ವರ್ಷ ಬದುಕೆ ಒಂದು ಚಿಂತನೆ ಹತ್ತು ಎಂಚ ಬದುಕೆ ಒಂದು ನಮಕ್ ಮಲ್ಲ ವಿಚಾರ ಐಕಾತ್ರ ನಮ್ಮ ಇಂಚಿನ ನಿರಂತರವಾದ ಸೂರ್ಯ ಚಂದ್ರ ಕಾಲ ಮುಟ್ಟಲ ವರಿಪುನ ಒಂಜಿ ಕಜ್ಜನ ಮಲ್ತಂಡ ಐ ತೊಟ್ಟಿಗೆ ನಮ್ಮ ಬುದರ್ಲ ಶಾಶ್ವತ ಆಪುಂಡಿಗೆ ಅಂಚಿನ ಶಾಶ್ವತವೇನ ಕೆಲಸ ಮಲ್ತಿನ ನಿಕ್ಲೆಗೆ ಪೂರ ನನವರ ಉಡಲ್ದಿಂದ ಸೊನ್ನೆ ಸಂದ ಒಂದೊಳ್ಳೆ ಮನುಷ್ಯ ಜನ್ಮಾಡ ನಮ್ಮ ಆತ್ಮಶುದ್ಧಿ ಒಪ್ಪಡಿಗೆ ಆತ್ಮದ ಶುದ್ಧಿ ಇತ್ತನ ಮಾತ್ರ ನಮ್ಮ ಇಂಚಿನ ಹೃದಯವಂತಿಕೆದ ಕೆಲಸ ಮಲ್ಪರೆ ನಮಗೆ ದೇವರ ಅವಕಾಶ ಮಲ್ಪರಿಗೆ ದಯಪಂಡ ಪೂರ್ವ ಜನ್ಮಡ ನಮ್ಮ ಇಂಚಿನ ತಪ್ಪು ಮಲ್ತನಲ್ಲ ಇಂಚಿನ ಒಂಜಿ ಅವಕಾಶ ನಮ್ಮ ಪರಿಮಾರ್ಜನೆ ಮಲ್ಪರೆ ನಮಕೊಂಜಿ ದೇವರ ಅವಕಾಶ ಕೊರ್ಪೇರಿಗೆ ಆ ಕಾಲನ ನಮ್ಮ ಉಪಯೋಗ ಮಲ್ಪಡಿಗೆ ಅಂಚ ನೀಕ್ ಈ ವೇದಿಕೆ ಪುನಃ ಪೂರ ಹಿರಿಯರಲ್ಲ ಅಂಚಿನ ಒಂಜಿ ಸಂಸ್ಕಾರನ ಈ ಸಮಾಜಗೂ ಕೊಡ್ತಿನಕಲು ಐತೊಟ್ಟಿಗೆ ನಿಕ್ಕಲ ಆ ಸಂಸ್ಕಾರದೊಟ್ಟಿಗೆ ಬೆರೆತಿನಕಲು ಪುಗೆಲು ಕೊಡ್ತಿನಕಲು ಆ ಅಂಚಿನ ಎಡ್ಡೆ ಕೆಲಸ ಮಲ್ತಿನ ಆ ಅಪ್ಪನ ತೂಪುನ ಭಾಗ್ಯನ ನಿಕ್ಲಡ್ದ ಹತ್ರ ಎಂಗ್ಲ ಏನು ತೂವೊಂದಲ್ಲ ನಿಕ್ಲೆಗಳ ಎಂಗ್ಲ ಊಡಲ್ ಜಿಂಜ ಸೊಂಡ ಸಂದ ನಮ್ಮ ಆತ್ಮಶುದ್ಧಿ ಇತ್ತನ ಮಾತ್ರ ವಚನ ಶುದ್ಧ ಅವರ ಮನೆಗೆ
ಉಲಗದ ಉಡಲು ಸಮೇತನ ಮಾತ್ರ ನಮ್ಮ ಪಾತೆರಲ್ಲ ಎಡ್ಡ ಪಂಡಿಗೆ ಅವರಿಗೆ ಬೇನ ಒಂದಿಲಕ ಪಾತೆರ್ರೆ ನಮಗೆ ದೇವರ ಅನುಗ್ರಹ ಮಲ್ಬೇಕು ಗಣ್ಯರು ತೀರ್ಥಲ್ಲ ನಿಖಿಲಿಗೆ ಮಾತೆಲ್ಲ ಒಂದಿಸೋ ಒಂದು ರಟ್ಟು ಪಾತೆರ ನಂಗೆ ಮಾತಾ ಇನಿ ಭಾರಿ ಒಂಜಿ ಸಂತೋಷದ ಕುಸಿತ ದಿನ ಇಡೀ ಬೊಲ್ಮದ ಊರಿಗೆ ಒಂಜಿ ಕುಸಿತ ದಿನ ಅವನುಂಡು ಇಡೀ ಬನ್ನಗನೆ ಮುಲ್ತ ಕಾರ್ಯಕರ್ತೆಯರು ಬರ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಎಂಕಲಿನ ಎದ್ದುಕೊಂಡೇರು ದಾಯ ಪಂಡ ಎನ್ಮನುವುದು ವರ್ಷೋರ್ದಿಂಚ ತುಂಬು ಇತ್ತನಿಗೆ ಪನ್ಪುಣ ಒಂಜಿ ಈ ದೇವಸ್ಥಾನನು ಎಂಕಲ ಈ ಒಂಜಿ ಕಾಲೋಡು ಎಂಕಲೈನ್ ಉಂಡು ಮಲ್ತತ್ತ ಪನ್ಪುಣ ಆ ಧನ್ಯತಾ ಭಾವ ನಮ್ಮ ಬೇರೆ ಪ್ರಸಾದ ರೈಕಲೆಗಳ ಮುಲ್ತ ಬೆಂತನ ಕಾರ್ಯಕರ್ತೆಯರ್ಗಳ ಮನಸ್ಸಲ್ಲಿ ಖಂಡಿತ ಒಪ್ಪು ಭಾರಿ ಒಂಜಿ ಖುಷಿತ ಒಂಜಿ ದಿನ ಈ ಅಪ್ಪನ ಆಶೀರ್ವಾದ ಇಜ್ಜಿದ ಇಂಚಿನ ಕೆಲಸ ಮನ್ಪೇರ ನಂಗೆ ಖಂಡಿತ ಸಾಧ್ಯ ಇಜ್ಜಿ ಬೇಗ ಒಂಜಿ ಪೊರ್ಲುದ ಈ ಎಂಜಿನ ದೇವಸ್ಥಾನ ಆಪಣ ಬಂದಿಗಳ ಕನಸಲ್ಲ ಮೆಕಲ್ಲ ನೆಂತದಪ್ಪ ಇರು ಯಾನು ಇರೇ ಬರೋದಿತ್ತೆ ಎಂಗಳ ಬೋಳ್ಮದ ಬಂಡಿಗ ಬೇಕು ಎಂಗಳ ಮಸ್ತ್ ಸಂಬಂಧ ಇಲ್ಲುಂಡು ಇನ್ನಿತು ನಾಗ ಇವ್ರದ ಗುರ್ತ ತಿಕ್ಕನ್ನಾತು ಪೊರ್ಲು ಮಂತದ್ದು ಇದೀತೇರಿ ಈ ದೇವಸ್ಥಾನನು ದೇಕ ಮಾತಾ ಕಾರಣ ಆ ಅಪ್ಪೆ ಉಳ್ಳಲ್ತಿಯೇ ಆ ಉಳ್ಳಲ್ತಿನ ಅಪ್ಪನ ಒಂಜಿ ಕಾರಣಕ್ಕಿಂತ ದಾದಲ ಮನ್ಪೊಲಿ ಮನ್ಪುಣ ಒಂಜಿ ನಿದರ್ಶನ ಒಂಜಿ ಇಂದುವೆ ಬಲ್ಮ ಅದುಂಡು ಮುಲ್ತ ಕಾರ್ಯಕರ್ತೆಯರ್ನ ನಂಗೆ ಮಾತಾ ಗೊತ್ತು ಎಂಗ್ಲೇ ಮಾರಿ ದುಂಬರ್ದಿಂಚಂಗತ್ತ ಕರಸೇವೆ ಮನ್ಪುಣೆಟ್ಟೆ ಆಕಲ್ನ ಇಲ್ಲದ ಕೆಲಸ ಪಡೆ ಆಕ ಸಂಬಂಧ ಮದ್ಮೆ ಪಡೆ ಓವೇ ಪಡ ಇನ್ನು ಪೂರ ಪಡ್ದು ಈ ಧಾರ್ಮಿಕ ಇಂಚಿನ ದೇವರನ್ನ ಕೆಲಸ ಮನ್ಪುಣೆ ಮುಲ್ತ ಕಾರ್ಯಕರ್ತೆಯರು ಭಾರಿ ಹುಷಾರೆ ಪ್ರತಿ ಒಂಜಿ ಮುಲ್ತ ದುಂಬದೊಂಜಿ ಭಜನಾ ಮಂದಿರ ಮಲ್ತೇರು ಕಾರ್ಯಕರ್ತೆಯರು ಮುಲ್ತ ಮಾತ ಕಾರ್ಯಕರ್ತ ಸೇರಿದೆ ಆ ಇಡೀ ಭಜನಾ ಮಂದಿರಲ್ಲ ಮಲ್ತೇನೆ ಅಕಲಿ ಈ ದೇವಸ್ಥಾನ ಮಲ್ತೇನೆ ಅಪ್ಪನ ಆಶೀರ್ವಾದ ಮಿಗ್ಲೆ ಖಂಡಿತ ದಿಕ್ಕು ಒಂಜಿ ಇಲ್ಲಲೇ ಒಂಜಿ ಭೂತದ ಇತ್ತನಿಗೆ ಆ ಅಪ್ಪೆ ಆ ಭೂತ ಒಂಜಿ ಪೂಂದೆತ್ತದು ತನ್ನ ಹರಿಯಮನ ದೀಪಲು ದೇವರಿಗೆ ಪಂಡದು ಅಪ್ಪಗ ಆ ಪೂಕು ಭಾರಿ ಖುಷಿ ಅಪ್ಪನಿಗೆ ಎನ್ನ ಜೀವನ ಸಾರ್ಥಕಾಂಡು ಈ ದೇವರಿಗೆ ಅರ್ಪಣೆ ಆಂಡತ್ತ ಎನ್ನ ಜೀವನ ಅವನದು ಆಯ್ತು ಅಪ್ಪೆ ಪಂಡ ದೈಕಲ ಖುಷಿ ಅವನಿಗೆ ಎನ್ನ ಬಾಲೆ ಎಡ್ಡೆ ಕೆಲಸ ಪಡೋದು ಬೊಕ್ಕೊಂಜಿ ಪೂ ಅಪ್ಪೆ ಮುತ್ತೆ ಇದೆ ಪಿರಂಜಿ ಪೂ ದೆಪ್ಪಲಿಗೆ ಅಲ್ಲನ ಸಿರಿಮುಡಿಕಂದು ಅಪ್ಪಗ ಆ ಪೂಕಲ ಖುಷಿ ಅವನಿಗೆ ಎನ್ನ ಜೀವನ ಸ್ವಾರ್ಥಕಾಂಡು ಈ ಒಂಜಿ ಆ ಮುತ್ತೆ ಇದನ್ನು ಸಿರಿಮುಡಿಗೆ ಪೋಯ ಎತ್ತ ಅಂದು ಅಪ್ಪೆಗೆಲ್ಲ ಖುಷಿ ಅಪ್ಪನೆ ಪಂಡ ಆ ದೈಕ್ ಎನ್ನ ಬಾಲೆ ಎಡ್ಡೆ ಸಾದಿ ಪೊಣ್ಣು ಬೊಕ್ಕೊಂಜಿ ಪೂ ಇತ್ತನು ಕೇಟ್ಟು ಅವು ಅಂಚೆನೆ ಅರಳ್ದು ಬೈಯಾಡು ಬಾಡ್ದು ಮುದಿ ಪೋಂಡು ಬಂದುಲೆ ನಮನ್ ನಿಂತೋಡು ಆ ಮೂಜಿ ಪೋಟು ನಮ ವಾಪು ವಾವಡು ಉಂಡು ನಮನ್ ನಿಂತೋಡು ಧಾರ್ಮಿಕ ಸೇವೆ ಮನ್ಪುಣಂಚಿನ ನಮ ಆವ ಸಾಮಾಜಿಕ ಸೇವೆ ಮಲ್ಪುಣವ ಅತ್ತ ಖಾಲಿ ಒಟ್ಟುದು ಉಂಡುದು ತಿಂದು ಬದುಕುದು ಖಾಲಿ ಆತೆ ಉಪ್ಪುನಂಚಿನ ನಾವು ನಮ್ಮ ಈ ಧಾರ್ಮಿಕ ಸೇವೆ ಮನ್ಪುನಂಚಿನ ಆ ಪುಣ್ಯನ ಪಡೆ ಒಂದು ಬೈದ ನಮ್ಮ ಈ ಮೂಲೆ ನಿಕ್ಲೆ ಗೊತ್ತುಪ್ಪು ರಾತ್ರಿ 2 ಗಂಟೆ 3 ಗಂಟೆ 7 ಗಂಟೆ ರಾತ್ರಿ ಪೊಂಡಲ ಅಪ್ಪೆ ನಿಕ್ಲೆ ಪ್ರೀತಿ ನುಪ್ಪು ಹೊಡ್ರಿ ದಯವಂಡ ಮಗೆ ಅಪ್ಪೆನ ಸೇವೆ ಮಂತದ ಆಗ ಕೆಲಸ ಮಂತದ ಕೈಕಾರು ಮಣ್ಣು ಮಂತದ ಬೈದೆ ಅಪ್ಪೆನ ಸೇವೆ ಮಂತು ಬೈದೆ ಪಂಡದ ಪ್ರೀತಿ 2 ಗಂಟೆ ರಾತ್ರಿ ಪೊಂಡಲ ನಿಕ್ಲೆ ನುಪ್ಪು ಬಾರ್ದು ಕೊರ್ಪಲ್ಲ ಅಪ್ಪೆ ಅಂಚೆನೆ ಕಾಲುವರಿ ಮಾರ್ಗ ಬೇಡ ಇತ್ತದು ಹೋಟೆಲ್ದ ಬಾಕಡಿ ಇತ್ತದ ಆಲ ಅಪ್ಪೆ ನೆರ್ಪಲ್ ಅಪ್ಪೆ ಅಮ್ಮಗಲ ನಮ್ಮ ಜೋಕುಲು ಎಡ್ಡ ಸಾದಿಡ್ಬೋಡು ಎಡ್ಡೆ ದೇವನ ಸೇವೆ ಮಲ್ಪೋಡು ಸಾಮಾಜಿಕ ಸೇವೆ ಮಲ್ಪೋಡು ಪನ್ಪುನ ಆ ಒಂದು ದುಪ್ಪೋಡು ಈ ಅಪ್ಪೆ ಉಳ್ಳಾಲ್ದಿ ಅಪ್ಪೆ ನಂಗೆ ಮಾತೆ ಎಡ್ಡೆ ಕೊರಡು ಭಕ್ತನ ನಂಬು ನಕ್ಲಿಗೆ ಇಮು ಕೊರ್ಪುನಂಚಿನ ಒಂದು ಪುಣ್ಯ ಕ್ಷೇತ್ರ ಅವಡು ಸಂಸ್ಕೃತಿ ಪ್ರಕಾರ ನಂಗೆ ವಾರೀತಿದ ತೊಂದರೆ ಇತ್ತದಲ್ಲ ನಮ್ಮ ಪ್ರಶ್ನೆ ಚಿಂತನೆ ಕಲ್ತದೆ ಅದಕ್ಕೆ ಸಾಧಿ ನಾಡೋಣ ಅಂಚೆನೆ ಈ ಬೊಲ್ಮದ ಬೊಲ್ಪು ಅರ್ಲಿಯರೆ ನಂಗೆ ಮಾರ್ಗದರ್ಶನ ಮಲ್ತನಾರು ಶ್ರೀಯುತ ಆಚಾರ್ಯ ಬಂಟ್ವಾಳ ತಾಲೂಕದ ನರಿಕುಂಬು ನನ್ನ ಊರು ಈ ನಮ್ಮ ಪುಣ್ಯ ಮಣ್ಣಿಗೆ ಬರ್ತದೆ ಅಪ್ಪೆ ದೇವಿನ ಕಲೆಕಾರ್ಣಿಕದ ಬಗ್ಗೆ ನಂಗೆ ತಿರಿಪಾದು ಕೊರ್ನಾರು ಇನಿ ಈ ಒಂದು ದೈವಸ್ಥಾನ ನಮ್ಮ ಮಾತೇರಲ್ಲ ಈ ಪತ್ತಪ್ಪೆ ಜೋಕ್ಲು ಒಟ್ಟು ಸೇರಿದ ಇದು ಪೊರ್ಲುಡ ನಮ್ಮ ಐನ ಲಕ್ಕದ ಉಂಟಾದ ನಂಡ ಐಕ ಅಪ್ಪನ ಆಶೀರ್ವಾದ ಕೊಡ್ನಂಡ ಐಕ ಮೂಲ ಪ್ರೇರಣೆ ಕೊರ್ನಾರು ಶ್ರೀಯುತ ರಾಜಗೋಪಾಲ್ ಆಚಾರ್ಯ ಚವಡಿದ ಮಾತ ವಾಸ್ತುಶಿಲ್ಪಿ ಆಚಾರಿ ಮೊಕ್ಲೆನ ಸಮನ್ವಯದ ಸಮಭಾವದ ಸಮಚಿಂತನೆರ್ದು 3 ದಿನ ಬೂಡುಂದು ಆಧುನಿಕ ಸ್ಪರ್ಶತೆ ಕಮ್ಮಿ ಮಲ್ತದು ದೈವ ದೇವರನ ಪಾರಂಪರಿಕ ಕಟ್ಟುಪಾಡು ಎಂಚ ಉಂಡ ಆ ಪ್ರಕಾರದ ವಾಸ್ತುಡು ವಿಶ್ವಕರ್ಮರು ಬೇಲೆ ಮಲ್ತು ಕೊಡ್ತೀರು ಅಪ್ಪನ ಚಾವಡಿದ ಮಹಾದ್ವಾರ ಆವಡು ಉಜ್ಜಲ್ದ ಬೇಲೆ
ಮುಚ್ಚಿಗೆ ಮಾಡ ಆವಡು ಒಂದು ಪೂರ ವಿಶ್ವಕರ್ಮರಿದ್ದು ಬಾರಿ ವಿಧಿವತ್ತಾದು ವಾಸ್ತುದಾರಿ ಎಂಚ ಪಂತೆರ ಆ ಪ್ರಕಾರನೇ ಬಾರಿ ಪುರ್ಲುಡು ಕಠಿಣವಾಯಿನ ಬೇಲೆಲ್ಲ ಬಾರಿ ಸೂಕ್ಷ್ಮಡು ಪುರ್ಲಕಂಟಾದ ಮಲ್ತದು ಸಮಯಗೂ ಸರಿಯಾದ ಮಲ್ತು ಕೊಡ್ತೇರು ಅರೆನ ಬೇಲೆ ಆನಗ ಎಂಕ್ಲೆನ ವ್ಯವಸ್ಥೆಡು ಅರೆಗೆ ಏತ ತೊಂದರೆ ಆದು ಪೆರೆಯಾರು ಅವೇನು ಒವೆಲ್ಲ ಮನಸ್ಸಿಡಿದಿ ಬಂದೆ ಈತ್ ಪೊರ್ಲದ ಬೇಲೆನು ಕಾಲ ಮಿತಿತ್ತ ಉಲೈ ಮಲ್ತು ಕೊರ್ನಂಚಿನ ವಿಶ್ವಕರ್ಮೆರು ಸನ್ಮಾನ್ಯ ಸುಂದರ ಆಚಾರ್ಲು ಮೇರೆಗೆ ಗ್ರಾಮದ ಮಾಗಣದ ಮಾತ ಭಗವದ್ಭಕ್ತರನ ಪರವಾದ ಅಭಿನಂದನೆ ಕೊರೊಂದುಲ್ಲ ಅರೆಗೆ ಉಳ್ಳಾಲ್ತ್ಯಪ್ಪೆ ನನಲಾತ್ ಇಂಚಿನ ದೈವದೇವರನ ಬೇಲೆ ಮಲ್ಪುನಂಚಿನ ಯೋಗ ಭಾಗ್ಯನು ಎತ್ತಾದು ಕೊರಡು ಬಂದು ನಮ್ಮ ಪ್ರಾರ್ಥನೆದೊಟ್ಟಿಗೆ ಈ ಗೌರವನು ಬಾರಿ ಭಕ್ತಿ ಭಾವಡು ಸಮರ್ಪಣೆ ಮಲ್ತೊಂದುಲ್ಲ. ಮಾಗನೆಗೆ ಸಂಬಂಧಪಟ್ಟ ನೆಂಚಿನ ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದಲ್ಲ ಅಂಚನೆ ಸಲಪಾಡಿ ದೇವಿ ಕ್ಷೇತ್ರಗಳ ಬೇಲೆ ಬೆಚ್ಚಿನಾರೆ ದಕ್ಷಿಣ ಕನ್ನಡದ ಅವೇತೋ ಖ್ಯಾತಿ ಪಡೆಯಿನಂಚಿನ ದೈವದೇವರನ ಕಾರ್ಣಿಕದ ಕ್ಷೇತ್ರಗಳು ವಿಶ್ವಕರ್ಮರನ್ನ ಸೇವೆ ಮಾಡ್ತಿದ್ದಾರೆ. ಹಿರಿಯ ಸಮಾಜದ ಮಾರ್ಗದರ್ಶಕರು ನಮ್ಮ ಯೋಗಿ ಬಾರಿ ವಾಸ್ತುಶಾಸ್ತ್ರದ ಪ್ರಕಾರ ಉಳ್ಳಿಯ ಪಡಮನ ಅಲ್ಪಲ ಒಂಜಿ ಉಳ್ಳಾಳ್ತನ ಕ್ಷೇತ್ರ ಉಂಡು ಅವಳು ಯಾನ ಪೂರ ಬೇಲ ದಾನಗ ಮಲ್ಲ ಮಲ್ಲ ತೂನಗ ವೆಡ್ಡ ಆಫೀಸರ್ಲಾಗ ತೋಜುರು ಮಾತ ಖಜಾಡ್ ತೊಂದುಲ್ಲೇರು ಒರಿ ಅಂಚ ಮಂದೊಂದುಲ್ಲೇರು ಯಾನಿಗೆ ನಾರಿ ಏರಿಂದು ಆರು ಬ್ಯಾಂಕ್ ಮಲ್ಲ ಮ್ಯಾನೇಜರ್ ಛೇ ಮೂಲ ಬತ್ತದ್ದು ಒಂಜಿ ಅಪ್ಪೆರ ಜೋಕುಲಕ ಆಗಿ ಭೇದ ಭಾವ ದಾಂತೆ ಕೆಲಸ ಮಂತೊಂದುಲ್ಲೇರು ಯಾನ್ ದಾಯ ಪಣ್ಣಗೆ ಎಣ್ಣಗ ಒಂಜಿ ಜಾಂಡ ಒಂಜಿ ಸೃಷ್ಟಿ ಸ್ಥಿತಿ ಲಯ ಈ ಮೂಜಿ ಸ್ಥಿತಿಳು ಉಪ್ಪುನಿಗೆ ಸೃಷ್ಟಿ ಮನ್ಪುನಿ ಬಾರಿ ಸುಲಭ ಪಾಲನೆ ಮನ್ಪೆರೆಗೆ ವಿಷ್ಣುಗೂ ಬಾರಿ ಕಷ್ಟ ಆತನ ಬ್ರಹ್ಮೆ ಸೃಷ್ಟಿ ಮಂತದೆ ಆಯ್ತ ಹೆಂಚಿನ ಆಪುಣು ಬೋಪುಣು ಮಣ್ಣು ಏರೆಗಳು ಗೊತ್ತಿದ್ದಾವೆ ಪಾಲನೆ ಮಂತನೆ ಪರಮಾತ್ಮೆ ವಿಷ್ಣು ಆ ವರ ಕೊಡ್ಪೆ ಬ್ರಹ್ಮೆ ವರ ಕೊಡ್ಪೆ ರಮನ ಪುರ ಪುರಾಣ ಆಟೋಡು ಪುರ ತೂತ ವರ ಕೊರಿ ಏರೆಗೆ ಬ್ರಹ್ಮ ಗೊತ್ತುಡು ಆ ವರನ ಎಂಚ ಮನ್ಪೊಡ್ಬಾರ್ದು ವಿಷ್ಣುಗೂ ತೇರಿದಿನ ಅವು ಆ ಒಂದೇ ಪುನಗ ಲಯಕರ್ತವಾಯನ ಈಶ್ವರ ಲಯ ಮನ್ಪು ಪಡ್ಬಂದು ವಿಚಾರ ಯಾ ದಾಯ ಪಂಡೆ ಬಂಡಾಗ ಈ ಒಂಜಿ ದೇವಸ್ಥಾನ ಮನ್ಪುನ ಮಲ್ಲ ಸಂಗತ್ಯತ್ತು ನಂಗೆ ಕಾಸಿತ್ತಂದ್ರೆ ಏಳ ದೇವಸ್ಥಾನ ಮನ್ಪೊಲಿ ಆಂಡ ನನ್ನತ ಪಾಲನೆ ಎಂಚ ಅಂದು ಅವಿನ ನಮ್ಮ ದಾನಿಗನ್ನ ಬ್ರಹ್ಮ ಕಲಶ ಅದು ಮಾತೆರ್ಲ ಕೊರ್ಲುದು ನಮ್ಮ ತೀರ್ಮಾನ ಮತ್ತು ನನ್ನ ಎಂಚ ನಡತನೋಳಿ ಇಂದು ಒಂಜಿ ಮನುಷ್ಯಗೆ ದಾನಿಗೆ ಎಣ್ಣಗ ಆಯನ ಶರೀರ ಹೆಚ್ಚು ಬದುಕೊಡು ನಾನಗ ಹಾಗೆ ಎತ್ಕೊಂಡ ಒಂಜಿ ಕೈತಾತು ನುಪ್ಪುಲ ಇತ್ತಿಂದ ಮನುಷ್ಯ ಬದುಕ್ಯಾರೆ ಯಾರಿಗೆ ಹಾಗೆ ಏತ ಬಂಡ್ರಲ್ ತಾತು ಮಲ್ಲ ನುಪ್ಪು ಬೋಡುಂದಿಜ್ಜಿ ಅಂಚನೆ ನಂಕಲ ದಾನ ನಂಕ ಜೀರ್ಣ ಅವರೆ ಹೆಚ್ಚಿಗೆ ನುಪ್ಪು ಬೊಡ್ಚಿ ನಮ್ಮ ಒಂಜಿ ಮೃಷ್ಟಾನ್ನ ಕೂಡ ಒಣಸಿಗೆ ಪೋಯಂದಾನಗ ಭಕ್ತದ ಬಕ್ಕೆಲ್ಲ ಜೀರ್ಣ ಅವನ ಡಾಕ್ಟರ್ ಬೋದು ನಮ್ಮ ಮಾತ್ರೆ ತೆತ್ತೋಣಮ ದಾಯಬಂಡ ಜೀರ್ಣ ಪೂಜಂಕ ಅಥವಾ ದಾತನ ಒಂದು ಆವೊಂದುಂಟು ಬಂಜಿಡಿಂದು ಆಯ್ತು ಲೆಕ್ಕದ ಒಣಸುವಂಥದ್ದು ಈ ತರಬೇತಿ ಜದ್ದಂಬೆಗ ಬದುಕೆಲ್ಲ ಹೆಚ್ಚಿ ಬದುಕೊಲಿ ಅಂಚನೆ ಯಾನ್ ದಾಯಿನಿಕಲಿಗೆ ಉದಾಹರಣೆ ಕೊರಿಯ ಬಂಡ ನಮಟ ಕಾಸು ಉಂಡು ಆಡಂಬರ ಉಂಡು ಒಂದು ಪಣಪುಣೆ ಹತ್ತು ಐತ ಪಟ್ಟ ಎಂಚೆಂಚ ಬೋಡ ಅಂಚಂಚ ನಮ್ಮ ಮಂತೊಂದು ಬೋರ್ಡ್ ಹೊರತು ಒವ್ವಾ ಒಂಜಿ ಅಕಡ ಒಂಜಿ ಕಲಿಯುಗದ ಕತೆ ಬಂಡೇರು ಕಲಿಯುಗದ ಪುರಾಣ ನಡುವೆ ಒಂಜಿ ಕತೆ ಬರ್ಬೋದು ಅವನಿಗೆ ಎನ್ನಗ ನನ್ನ ನಿಖಲಿಗೆ ಅಂತ್ಯ ಬಂದಾಗ ಏರ್ ಬಂಡ ತೀರ್ಥದ ಎಂಚಿನ ಒಂಜಿ ಶಕ್ತಿ ಉಂಡು ಅವು ಮಿತ್ತು ಬಾರ್ಪುಡು ಮಿತ್ತೆ ಶಕ್ತಿ ತೀರ್ತು ಬಾರ್ಪುಡು ಒಂದು ಒಂಜಿ ಪ್ರಶ್ನೆ ನಮ್ಮ ಇತ್ತನೆ ಕೇಳೊಂದಿಲ್ಲ ದುಂಬು ನಮ್ಮ ಕೊರಗಜ್ಜಾಗ ಬಂಡಾಗ ಖಾಲಿ ಪಾಳದ ಮುಟ್ಟಲದಿ ಒಂದಿತ್ತ ಪಾಳದ ಮುಟ್ಟಲದಿಂದನೇ ಕೊರಗಜ್ಜೆ ಎಂದು ಲೆಕ್ಕ ಆಪರಗ ಆ ಪಾಳದ ಒಂಜಿ ಬ್ರಹ್ಮೆರಗಲ ನೇಮಾನಗದ ಪಾಳದ ಅಣಿ ಆವಡು ಒಂದು ಲೆಕ್ಕ ಇತ್ತ ಬಂಗಾರದ ಅಣಿ ನಿಬ್ರಹ್ಮ ನಮ್ಮ ಕಾಸು ಜಾಯನ ಒಂಜಿ ಸ್ವರೂಪನ್ನು ನಮ್ಮ ಚಿತ್ರೀಕರಿಸಾವಡು ಒಂದು ಲೆಕ್ಕ ಯಾರು ದಾಯಿ ಈತೇನು ಪಣಪೆ ಬಣ್ಣಗ ಇನಿ ನಿಕ್ಕಲು ಸೃಷ್ಟಿ ಮನ್ಪು ಎಲ್ಲದಿನೋಟ ಉಳ್ಳಾಟ್ಯಪ್ಪೇನು ಸೃಷ್ಟಿ ಮನ್ಪುವರು ನನತ ಒಂಜಿ ಸ್ಥಿತಿತ ಪಾಲನೆ ಮನ್ಪುಡು ಎಂಚ ದಿನ ನಮ್ಮ ಮಾತೆಲ್ಲ ಕೂರ್ದು ತೀರ್ಮಾನ ಮಾಡ್ತದೆ ಅಜೀರ್ಣ ಆವಂದ ಲೆಕ್ಕ ನಮ್ಮ ಒಂಜಿ ತರೊಟ್ಟು ಅವಿನ ಎಂಚ ಪಾಲನೆ ಮನ್ಪುಳಿ ಬಂದ ಸ್ಥಿತಿನ ತೂವೊಂದು ನಮ್ಮ ಇತ್ತನ್ನಾಂಡ ಅವು ಪುರ್ಲು ಒಂದು ಲೆಕ್ಕ ದಾಯಕೆ ಎಣ್ಣಗ ಇನಿ ಒವೇ ಒಂಜಿ ಬೂರ್ದುಲ್ಲ ನಮ್ಮ ದೈವದೇವರು ನಮ್ಮ ಹಿಂದುಳೆ ಆರಾಧನೆ ಮಾಡ್ಬಿಟ್ಟು ನಮ್ಮನೆ ಆರಾಧನೆ ಮಾಡಿ ಎದೆದ ಕಲಕಾರಿಕದ ಶಕ್ತಿಲು ನಮ್ಮ ಒಂಜಿ ಕಡೆತ ದೇವರನ್ನು ಪುಗಾಡೊಂದಿಜ್ಜಿ ಬೊಕ್ಕೊಂಜಿ ಕಡೆತ ದೈವನು ದೂರೊಂದಿಜ್ಜಿ ದೇವರಿಗೆ ದಾಲ ಓ ಮನುಷ್ಯರೆಲ್ಲ ದಾದ ಆವಡೊಂದಿಜ್ಜಿ ಕಳುವಲ್ನ ಸೃಷ್ಟಿ ಮಾಡ್ಕೊಂಡು ದೇವರೇ ಕಂಡುಲ್ಲ ಸೃಷ್ಟಿ ಮಾಡ್ಕೊಂಡು ದೇವರೇ ದೇವಸ್ಥಾನ ಗಲಾಟೆ ಮಾಡ್ಕೊಳ್ಳ ಮುಕ್ತೇಶ್ವರ ದೇವರೇ ఆయన సరి మనపుల్ల దేవేరే అప్పనకు ఆయన పట్టింగ్ మీ శోభగానే అందుకే ఏం అనుకోవచ్చు జావు దేవుని దాదాపు కొంచెం ఇలా ఆవేరగుండే కొంచెం కారణ ಅಂಚನೆ ನಮ್ಮ ದಾದಿಗೆ ನಮ್ಮ ಶಕ್ತಿಗಳು ಕೆಲವು ಏತೇತ ಜಾತಕಲ್ಲ ಏತೇತ ಜಾಗಡು ಉಂಡು ನಾಗಬನಲ್ಲ ಉಂಡು ಅವಳು ಅಪನಗ ನಮ್ಮ ಕೊಡ್ತು ನಮ್ಮ ಅತ್ತ
ನಂಗೆ ಗೊತ್ತು ಜಾ ನಮ್ಮ ಕೊರಿಯರ ಬಲ್ಲಿಂದು ದಿನ ಮಾತು ಅರ್ಥ ಮಂತೊಂಡ್ಜೇರಿ ದಾನ ಇನಿತಾತು ದಿನಟು ದಯಬಣ್ಣಗ ಆ ಉಳ್ಳಾಳ್ ಟಪ್ಪೆಗೆ ಈ ಜಾಗಡ್ ಕುಲ್ಲೊಡುಂದು ಆತರು ಯಾನು ಒಂಜಿ ಪಾತೆರ ಬಂಟೆ ಕೋಣಾಜ ಇನಿ ಬೊಳ್ಮ ಈ ಬೊಳ್ಮ ಗ್ರಾಮ ಬೆಳಗೊಡು ನನಗೆ ಸುರೂಕಾದ ಉಳ್ಳಾಳ್ ಟಪ್ಪೆಗೆ ಉಳ್ಳಾಂಡ ನನ್ನ ವೈದ್ಯನಾಥಿ ಅರಸುಂದುಲ್ಲೇರು ಅಕ್ಕಲು ಬಕ್ಕಲ್ ಅಕ್ಕುವೇರು ಬಂಟ ದಯಗೆ ಎಣ್ಣಗ ಮಳು ಕುಲ್ಲಂದೆ ಇಂದಲ್ಲ ಅಪ್ಪೆಗೆ ಸಮಾನವಾಯಿ ನಾಲುಂದು ಲೆಕ್ಕ ಓ ಬಾಲೆಗಲ ಅಪ್ಪೆ ಪ್ರಧಾನವಾದ ಬೋಡು ಬೊಕ್ಕ ಅಮ್ಮೆ ಅಂಚಾದು ಪುನಗ ಅಪ್ಪೆನ ಸ್ಥಾನೋಡ ಹಾಲು ಕುಲ್ಲುದು ಪಟ್ಟೋಡು ಕುಲ್ಯಲ್ದಾಡ ನನ್ನ ವೈದ್ಯನಾಥಗ ಆಪನಂಚನ ಬೇಲೆಲ್ಲಿ ಎಂಚನುಂಡ ಅವನು ಪೊರ್ಲು ಅದು ಬ್ರಹ್ಮಕಲಶ ಮನ್ಪೋಲ ಪಡ್ಮುಡು ವಿಚಾರದವರ ಆಂದು ಒಂದು ಪಾತೆರ ಬಂತೆ ಪ್ರಶ್ನೆದಾರು ಪಣಿಯರ ಮಾತ್ರ ಸುಲಭ ಅವನು ಮನ್ಪುನಾಕುಲು ಜನಕುಲು ನಿಕುಲು ಆ ರೆಕಡ್ ಪಂಡ್ಲಕನೆ ಏತ ಶ್ರಮದಾನ ಈ ಜಾಗದ ಆಂಡು ಮಾತ ನೆನತಿಜ್ಜ ಆನಂದ ಬರ್ತುಂಜಿ ಮಲ್ಲಿಗೆದ ಕಮ್ಮೆನ ಬತ್ತರು ದೇವ್ ಅವು ನಮ್ಮ ನೆನತು ಪೂಜ ಕೋಡಲ್ ನಿಕುಲು ಏತ ಎಕಡೆ ಒಂಜಿ ದಾನ ಪಂಡ 500 ಜನ ಕೊಡಸು ಮಂತ್ರ 1,000 ಜನ ಕೊಡಸು ಅದಾವ ಅನ್ನಪೂರ್ಣೇಶ್ವರ ಅವು ದೇವರೇ ಕೊರ್ಪುನಿ ನಮ್ಮ ಮನ್ಪುನಿ ಅತ್ತು ದೇವರು ಏರೆರಡ ಎಂಚೆಂಚರ ಕಾಲೋಡು ಎಂಚ ಮನ್ಪರ್ದ ಇದ್ದವರ ನಮ್ಮ ಈತೇ ಒಂಜಿ ಭಾವನೆ ಪಡ ನಮ್ಮ ದಾಯಕೆ ಎಣ್ಣಗ ಇನಿಕ್ ದಾನಗೆ ಎಣ್ಣಗೆ ಸ್ಟೇಜ್ ಬತ್ತ ನಕ್ಳಿಗೆ ಮಾತಾ ಕಾಸುಗೋರ್ ನಕ್ಲಿ ಪ್ರಸಾದ ರೇಕ್ಲು ಎತ್ತೇರಂದು ಪಡ್ಬನ ಬಿಷಾರಲ್ಲ ಬಡ್ಚಿ ಮಾತೆರಲ್ಲ ನಮ್ಮ ಇನಿ ಅಪ್ಪೆನ ಜೋಕುಲು ಒಂದು ಪಡ್ಬರಂಚನ ಒಂಜಿ ನಮ್ಮ ಸಂಕಲ್ಪ ಒಂದು ನಮ್ಮ ಬೇಲೆ ಮಂತಂದಾಡ ಯಾಲ್ಲಂದೆಡು ಒದ್ದಾಡ್ದು ಒಂಜಿ ಪಿಕ್ಕಾಸು ವಾರ್ದೆ ಪಡ್ಬನ ಭಾವನೆ ಸದಾಕಾಲ ಇತ್ತಿನ ಆಯ್ ಹಾಲು ಮನ್ಪೆರೆ ಪೋಪುಜೆ ಒಂಜಿ ಕಲ್ಲು ದೀತಿನಿ ಯಾನು ಪಡ್ಬನ ಭಾವನೆ ಇತ್ತಿನ ಆಯ್ ಪುರ ಕಲ್ಲು ದರ್ಪೆರೆ ಪೋಪುಜೆ ಆಯ್ದವರ ಇನಿಕ್ ಏರು ಮಾತ ಮೂಲು ನಿಕಲು ಶ್ರಮಜೀವಿ ಅದು ಉಳ್ಳರ ನಿಕಲಿಗೆ ಒಂಜಿ ಪಕ್ಷೋಡು ಅಂಚಿನ ಒಂಜಿ ಮಾನ ಅಥವಾ ಒಂಜಿ ಪ್ರಸಾದ ತಿಕ್ಕಂದೆ ಪೋಂಡಲ ಯಾನ ಮಂತ್ರಕ್ಕೆನ್ನ ಭಾವನೆಡ ಆ ಪ್ರಸಾದ ಉಳ್ಳಾಳ್ ಟಪ್ಪೆ ಕುರುವಲೆ ಪಡ್ಬನ ಸದಾಕಾಲ ನಿಕಲಡ ಭಾವನೆ ಇತ್ತಂಡ ನಿಕಲ ವಿಶ್ವಾಸ ಏಪಳ್ಳ ಹಾಳಾವಂದು ಐಡ್ದವರ ದಾನಗೆ ಎಣ್ಣಗ ಆನಿ ವಿಷ್ಣುಮೂರ್ತಿ ದೇವರ ದೇವಸ್ಥಾನ ಒಂದೊಂದು ಪಾತೆರ ಪಂತ್ರ ಅಂದು ಅಪರಗ ವಿಷ್ಣುಮೂರ್ತಿ ದೇವಸ್ಥಾನ ಇಜ್ಜಿಂದತ್ತು ತದಾ ಕಾಲವಾದ ಒಂಜಿ ಮಠದಲಾಕೈತರ ದಯಪಂಡ ನಮೈತೆ ಈ ಕಾಲೋಡು ದಾನಿ ಮನ್ಪಂಡ ಕೆಲವು ಮಠಗಳೇನು ದೇವಸ್ಥಾನ ಅಂದು ಮನ್ಪುವ ದೇವಸ್ಥಾನ ಮಠ ಅಂದು ಮಂತಂದು ಬರೋದಿಲ್ಲ ಪೂರ ಎಂಚಿನ ತಂತ್ರಸಾರ ಪ್ರಕಾರ ಪೋಪಿರಿ ದುಂಬುದ ಕಾಲ ಅಂಚತ್ತು ಒಂಜೊಂಜಿ ಪದ್ಧತಿ ಒಂಜೊಂಜಿ ಕ್ರಮ ಅಂದಿತ್ತುಂಡು ಆಯ್ದವರ ಕಾಲಗತಿ ಬರಡು ಕಾಲಗತಿ ಬಂದಾಗ ಮೂಲೊಂಜಿ ಮಠ ಸಂಪ್ರದಾಯದ ವಿಷ್ಣುಮೂರ್ತಿ ದೇವರೆಲ್ಲ ಉಂಡು ಪಾತೆರ ನಮ್ಮ ಬಂಟವು ಬೇತ ಜಾತಗಳಿಗೆ ಪೋತುಂಡು ಪಾಚರ ಬಂಟ ಆಯ್ದವರ ಎಂಚಿನೆಕ್ಲ ಸುರುಕು ಉಳ್ಳಾಳ್ ಟಪ್ಪೆ ಉಳ್ಳನಾಡು ನಿಕ್ಲು ಬೆಳಗ್ಗೆರುಂಡು ನಂಕ ಕೈಕಾಡು ಸುಖ ಇತ್ತನತ್ತ ನಮ್ಮ ದೇವರಿಗೋಸ್ಕರವಾದ ನಮ್ಮ ಬೆಂದ್ಯರ ಸಾಧ್ಯ ಕೈಕಾರದಾಳ ಬೂರ್ದು ಬಂಡ ಪಕ್ಕ ಪಣಿಯರಗುಂಡ ನಮ್ಮ ಪಾತರಗುಂಡ ಐಡ್ದವರ ಇಡೀ ಮಾತೆಲ್ಲ ನಮ್ಮ ಸೇರ್ದ ನಿಕುಲು ಇನಿ ಅಂಕ ಮಂತನ ಸನ್ಮಾನ ಇತ್ತಂಡ ಆ ಉಳ್ಳಾಳ್ ಟಪ್ಪನ ಪ್ರಸಾದ ಅಂದೆ ತೊಡುವೆ ಐಡ್ದವರ ಸದಾಕಾಲವಾದ ನಿಖಿಲಿಗೆ ಈ ಜಾಗದ ಉಳ್ಳಾಳ್ ಟಪ್ಪ ಅಪ್ಪೆನ ಸ್ಥಾನ ನೋಡಿತ್ತು ನಿಖಿಲ ಜೋಕ್ಲಿಗೆ ದಯಬಂಡ ಬಾಯಿ ಬರಂದ್ರ ಬಾಲೆಗಳ ಐಕ ನುಪ್ಪು ಬೋಡ ಜೀರ್ಣಕ್ಕೆ ಕಸಾಯ ಬೋಡ ಅಂತ ಕೇಳಲ್ಲ ಅಪ್ಪೆ ಆಲೆ ಬಾಲೆ ಬಾಯಿಗೆ ಬರ್ಬುಜೆಕ್ ಈ ಕಾರ್ಯಕ್ರಮದ ಬುಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರಂಡು ಕಳವಾರು ಬೆಂಕಿನಾಥೇಶ್ವರ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಮುಗುಲೆಡ್ದು ಶ್ರೀದೇವಿ ನಾಗದೇವತೆ ಪಂಪಿನ ತುಳು ಯಕ್ಷಗಾನ ಮುಲ್ಪ ನಡಪೆರಂಡು ನೆತ್ತ ಪ್ರಾಯೋಜಕರಾಯನ ಶ್ರೀ ವೈದ್ಯನಾಥ ಕ್ರಿಕೆಟರ್ಸ್ ಮುಲಾರ ಕೊಣಾಜೆ ನೆತ್ತ ಸದಸ್ಯರಾಯನ ಬಾಲಕೃಷ್ಣ ಕಟ್ಟೆಮನೆ ಬದ್ದದು ಕಾರ್ಯಾಧ್ಯಕ್ಷರಾಯನ ಪ್ರಸಾದ್ ರೈ ಹಿಡಿದು ತಂಡದ ಪರವಾದ ಒಂದು ಗೌರವವನ್ನು ಸ್ವೀಕಾರ ಮಲ್ಪೊಡು ಕೇಳಲು ಬ್ರಹ್ಮಕಲಶೋತ್ಸವಗಳು ಜೀರ್ಣೋದ್ಧಾರಗಳು 2 ವರ್ಷ 3 ವರ್ಷ 5 ವರ್ಷ ಆದ ನಂತರ ಆಗತಕ್ಕಂಥದ್ದು ನಾವೆಲ್ಲ ಕಂಡಿದ್ದೇವೆ. ಆದರೆ ನೀವು ಕೇವಲ 6 ತಿಂಗಳಲ್ಲಿ ಇಂಥ ಒಂದು ಸುಂದರವಾಗಿರತಕ್ಕಂಥ, ನಾನು ಸುಂದರ ಅಂತ ಹೇಳ್ತಾ ಇದ್ದೇನೆ ಯಾಕೆಂತ ಹೇಳಿದರೆ, ಒಂದು ಉಳ್ಳಾಲ್ತಿ ಅಮ್ಮನ ಗುಡಿ ಕಟ್ಟಬೇಕಿದ್ರೆ ಅದು ಸುಂದರವಾಗಿ ಇಲ್ಲಿ ನಿರ್ಮಾಣ ಆಗಿದೆ, ಅದರಲ್ಲಿ 2 ಮಾತಿಲ್ಲ. ಅದು ವಿಶೇಷವಾಗಿ ಇದರ ಶಿಲ್ಪಿಗಳು ಕೂಡ ಸುಂದರ ಆಚಾರ್ಯರು. ಆ ಸುಂದರ ಆಚಾರ್ಯರ ಮುಖಾಂತರ ಇದು ಸುಂದರವಾಗಿ ಇಲ್ಲಿ ಆಗಿದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಬಹಳಷ್ಟು ನಾವು ಹಿಂದಿನ ಕಾಲದಲ್ಲಿ ನಾವು ಕಂಡಿರತಕ್ಕಂಥ ಒಂದು ಏನು ನಮ್ಮ ದೇವಸ್ಥಾನ ಇರತಕ್ಕಂಥದ್ದು, ಅದನ್ನು ಅದೇ ರೀತಿಯಲ್ಲಿ ತಾವುಗಳು ನಿರ್ಮಾಣ ಮಾಡಿದ್ದೀರಿ ಈಗಿನ ಕಾಲದಲ್ಲಿ ಕೂಡ ಹೇಳಿದಾಗ ನಮಗೆಲ್ಲ ಹಿಂದಿನ ವಿಚಾರಗಳನ್ನು ನೆನಪಾಗತಕ್ಕಂಥ ಒಂದು ವ್ಯವಸ್ಥೆ ತಾವುಗಳು ಮಾಡಿದ್ದೀರಿ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಇಲ್ಲಿ ಬಹಳಷ್ಟು ಜನ ಕರಸೇವೆ ಮುಖಾಂತರ ಈಗಾಗಲೇ ಹೇಳಿದರು, ಸುಮಾರು 40 ಲಕ್ಷದಷ್ಟು ಅವರ ಕರಸೇವೆ ಮುಖಾಂತರ ಇಲ್ಲಿ ನೀವೆಲ್ಲ ಮಾಡಿದ್ದೀರಿ ಅಂತೇಳಿ ನನಗೆ ಬಹಳ ಸಂತೋಷ. ಈ 6 ತಿಂಗಳ ಸಮಯದಲ್ಲಿ ಕೂಡ ತಾವು ಕರಸೇವೆಯನ್ನು ಮಾಡಿ ಈ ಒಂದು ಇಷ್ಟು ಸುಂದರವಾಗಿರತಕ್ಕಂಥ ಗುಡಿಯನ್ನು ನೀವು ನಿರ್ಮಾಣ ಮಾಡಿದ್ದೀರಾ. ಈಗಾಗಲೇ ಮಾತನಾಡುವವರು ಹೇಳಿದರು, ಇದು ಇವತ್ತಿಗೆ ಮುಗಿಯುವುದಿಲ್ಲ ಅಂತ. ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಆಗಿ ಇವತ್ತು ಕಟ್ಟಡ ನಿರ್ಮಾಣ ಮಾಡಿದರೆ ಸಾಕಾಗುವುದಿಲ್ಲ, ಅದನ್ನು ಮುಂದುವರಿಸಿಕೊಂಡು ಹೋಗತಕ್ಕಂಥ ಕೆಲಸ ಆಗಬೇಕಾಗ್ತದೆ. ನಾವೆಲ್ಲ ಕಂಡಿದ್ದೇವೆ,
ಬಹಳಷ್ಟು ಜನ ಬ್ರಹ್ಮಕಲಶೋತ್ಸವ ಇದರಲ್ಲಿ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸತಕ್ಕಂಥದ್ದನ್ನು ನಾವು ಕಂಡಿದ್ದೇವೆ. ಆ ಸಂದರ್ಭದಲ್ಲಿ ನಾವೆಲ್ಲ ಭಕ್ತಿಪೂರ್ವಕವಾಗಿ ಆ ಒಂದು ಇದನ್ನು ನಿರ್ಮಾಣಕ್ಕಾಗಿ ಮಾಡ್ತೇವೆ. ಆದರೆ ಮಾರನೇ ದಿವಸ ನಾವು ಬ್ರಹ್ಮಕಲಶೋತ್ಸವಕ್ಕೆ ನಾನು ಎಷ್ಟೋ ಸಂದರ್ಭದಲ್ಲಿ ಹೋಗಿದ್ದೆ. ಹೋಗಿ 1 ವಾರ ಕಳೆದ ನಂತರ ಹೋಗಿ ಅಲ್ಲಿಗೆ ಹೋದಾಗ ನಮಗೆ ಕಾಣ್ತದೆ ಕೇವಲ ಅರ್ಚಕರು ಮಾತ್ರ ಇರತಕ್ಕಂಥದ್ದನ್ನು ನಾವು ಕಂಡಿದ್ದೇವೆ. ನಿಮ್ಮಲ್ಲಿ ಕೇಳಿಕೊಳ್ಳೋದೆಷ್ಟೇ, ಈ ಭಾಗದಲ್ಲಿ ನಾನು ಕೇಳಿಕೊಳ್ಳೋದೆಷ್ಟೇ, ನಾವೇನು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದಲ್ಲಿ ನಾವು ಈಗಾಗಲೇ ನಿಮಗೆ ಕೆಲವು ಇದರಲ್ಲಿ ವಿಚಾರಗಳಲ್ಲಿ ಕೆಲವು ವಾಟ್ಸಪ್ಗಳಲ್ಲಿ ಫೇಸ್ಬುಕ್ಗಳಲ್ಲಿ ಬರತಕ್ಕಂಥದ್ದನ್ನು ನಾನು ಕಂಡಿದ್ದೇನೆ. ಆದರೆ ನಾನು ಕೂಡ ದೇವಸ್ಥಾನದ ಹಣ ಬೇರೆ ಬೇರೆ ವರ್ಗಕ್ಕೆ ಹೋಗ್ತದೆ ಅಂತ ಹೇಳತಕ್ಕಂಥದ್ದನ್ನು ನಾನು ಕಂಡೆ. ಆದರೆ ಯಾವಾಗ ನಾನು ಅಧ್ಯಕ್ಷ ಅಲ್ಲಿ ಆದೆನೋ ಆ ದಿವಸ ನನಗೆ ಗೊತ್ತಾಯಿತು ಇದು ಎಲ್ಲಿಗೂ ಹೋಗುವುದಿಲ್ಲ, ಈ ಹಣ ನಮ್ಮ ದೇವಸ್ಥಾನದಲ್ಲೇ ಇರ್ತದೆ ಅಂತ. ಕುಕ್ಕೆ ಸುಬ್ರಹ್ಮಣ್ಯದಲ್ಲಿ ಇವತ್ತು ಸುಮಾರು 320 ಕೋಟಿ ಹಣ ದೇವಸ್ಥಾನದ ಖಜಾನೆಯಲ್ಲಿ ಇದೆ, ಅಕೌಂಟ್ನಲ್ಲಿ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೀನಿ. ಆದರೆ ನಮಗೆ ಅದನ್ನು ಕೆಲಸ ಮಾಡಬೇಕಿದ್ರೆ ಸರ್ಕಾರದ ಆದೇಶ ಬೇಕಾಗ್ತದೆ. ಆದ್ದರಿಂದ ಅದು ಸ್ವಲ್ಪ ಕಷ್ಟದಾಯಕವಾಗ್ತದೆ ಹೊರತು ಬೇರೆ ಏನು ವಿಚಾರ ಇಲ್ಲ. ಈಗ ನಾವು ನಮ್ಮ ಆಡಳಿತ ಬಂದ ನಂತರ ನಾವು ಎಲ್ಲಿ ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಆಗ್ತದೋ, ಯಾರ ಮನವಿಗಳು ಬರ್ತದೋ ಅಲ್ಲಿಗೆ ನಾವು ನಮ್ಮ ಅನ್ನದಾನವನ್ನು ಕೊಡತಕ್ಕಂಥ ಮುಖಾಂತರ ನಾವು ಮಾಡ್ತಾ ಇದ್ದೇವೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಈ ಭಾಗಕ್ಕೆ 2-3 ದೇವಸ್ಥಾನಗಳಿಗೆ ಈಗಾಗಲೇ ಕೊಟ್ಟಿದ್ದೇವೆ. ಆದರೆ ಇನ್ನೂ ಕೂಡ ಯಾರು ಕೂಡ ಬ್ರಹ್ಮಕಲಶೋತ್ಸವಕ್ಕೆ ನಮ್ಮ ದೇವಸ್ಥಾನ ಹಿಂದೂ ದೇವಸ್ಥಾನದ ವಿಚಾರದಲ್ಲಿ ತಾವುಗಳೇನು ಬಂದ್ರೆ ಅದಕ್ಕೆ ನಮ್ಮ ದೇವಸ್ಥಾನದಿಂದ ನಾವು ಸದಾ ಕೊಡಲಿಕ್ಕೆ ತಯಾರಿದ್ದೇವೆ ಅಂತ ಹೇಳತಕ್ಕಂಥ ಮಾತನ್ನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಅದನ್ನು ತಾವುಗಳೆಲ್ಲ ಉಪಯೋಗ ಪಡಿಸ್ಕೊಳ್ಬೇಕು ಅಂತ ಹೇಳತಕ್ಕಂಥ ಮಾತನ್ನು ಕೂಡ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಇವತ್ತು ಭಾಳಷ್ಟು ವಿಚಾರ ಇವತ್ತು ನನಗೆ ನಾನು ಹೋದಲ್ಲೆಲ್ಲ ನಾನು ಕಾಣ್ತೇನೆ. ಯಾವ ಇದರಲ್ಲಿ ಕೂಡ ಇವತ್ತು ಧರ್ಮ ಜಾಗೃತಿ ಬಗ್ಗೆ ನಾವು ಕಾಣ್ತಾ ಇದ್ದೇವೆ. ಹಿಂದೂ ಧರ್ಮ ಜಾಗೃತಿಗೊಳ್ತಾ ಇದೆ. ಜಾಗೃತಿ ಯಾರಿಂದ ಗೊಳ್ತಾ ಇದೆ ಅಂತ ಹೇಳಿದರೆ ಮಹಿಳೆಯರಿಂದ ಆಗ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಯಾಕೆ ಎಲ್ಲಿ ಯಾವ ಕಾರ್ಯಕ್ರಮದಲ್ಲಿ ಹೋದ್ರೂ ಕೂಡ ಹೆಚ್ಚು ಸಂಖ್ಯೆಯಲ್ಲಿ ಇರತಕ್ಕಂಥವರು ಅಲ್ಲಿ ಮಹಿಳೆಯರು. ಆದ್ದರಿಂದ ಮಹಿಳೆಯರ ಮುಖಾಂತರ ನಮ್ಮ ಹಿಂದೂ ಧರ್ಮದ ಜಾಗೃತಿ ಆಗ್ತಾ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಅಂಥ ಒಂದು ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಇವತ್ತು ಇಲ್ಲಿ ಇದ್ದೇವೆ. ಒಂದು ಒಳ್ಳೆಯ ಕಾರ್ಯಕ್ರಮ. ಈಗಾಗಲೇ ಭಾಳಷ್ಟು ಜನ ಭಾಳಷ್ಟು ವಿಚಾರಗಳನ್ನು ನನಗೆ ಭಾಳ ಸಂತೋಷ ಆಯಿತು. ಇಲ್ಲಿ ಪ್ರತಿಯೊಬ್ಬರು ಮಾತನಾಡಿದವರು ಕೂಡ ಅವರವರ ಭಾವನೆಗಳು ಅವರವರ ವಿಚಾರಗಳು ಇವತ್ತು ಏನು ಧರ್ಮದ ಬಗ್ಗೆ ಹಾಗೆ ದೈವದ ಬಗ್ಗೆ ಭಾಳಷ್ಟು ಮಾಹಿತಿಗಳನ್ನು ತಮ್ಮ ಮುಂದೆ ಇಟ್ಟಿದ್ದಾರೆ. ಅದನ್ನು ನಾವೇನು ಹೆಚ್ಚು ಹೆಚ್ಚು ತಿಳ್ಕೊಂಡಾಗ ದೇವರ ಶಕ್ತಿ ನಾವು ಏನು ದೇವರ ಇದಕ್ಕೆ ಭಯ ಹೆಚ್ಚಾಗ್ತದೆ. ದೇವರಲ್ಲಿ ನಾವು ಹೋಗಿ ಬೇಡತಕ್ಕಂಥ ಕೆಲಸ ನಾವು ಮಾಡಿದಾಗ ನಾವೇನು ನಮ್ಮ ಇಷ್ಟಾರ್ಥಗಳನ್ನು ಈಡೇರಿಸಿಕೊಳ್ಳಲಿಕ್ಕೆ ಅವಕಾಶ ಆಗ್ತದೆ. ಆ ದೃಷ್ಟಿಯಲ್ಲಿ ಇಂಥ ಒಂದು ಪ್ರದೇಶದಲ್ಲಿ ಈ ಒಂದು ಉಳ್ಳಾಲ್ತಿ ಅಮ್ಮನ ಮುಖಾಂತರ ನೀವುಗಳೆಲ್ಲ ಯಾರು ಮನುಷ್ಯ ಯಾರು ಶಾಶ್ವತನಲ್ಲ. ಇವತ್ತು ನಿಮಗೆಲ್ಲ ಆರ್ಥಿಕವಾಗಿ ಭಾಳಷ್ಟು ಜನ ಇವತ್ತು ನಾವೆಲ್ಲ ಸುದೃಢರಾಗಿದ್ದೇವೆ. ಆದರೆ ಇದೆಲ್ಲ ಕೊಟ್ಟಿರೋದು ನಾವು ಮಾಡಿದೆ ಅಂತ ಹೇಳಿದ್ದು ನಾವು ಯಾರು ತಿಳ್ಕೊಳ್ಳೋದು ಬೇಡ. ಇದೆಲ್ಲ ಕೊಟ್ಟಿರತಕ್ಕಂಥದ್ದು ದೇವರೇ. ಆ ದೇವರು ಕೊಟ್ಟಿರತಕ್ಕಂಥದ್ದನ್ನು ಸ್ವಲ್ಪ ಭಾಗ ಇವತ್ತು ನಮ್ಮ ಇಂಥ ದೇವಸ್ಥಾನಗಳಿಗೆ ದೈವಸ್ಥಾನಗಳಿಗೆ ತಾವುಗಳು ನೀಡಿದಾಗ ಅದು ದೇವರು ಇನ್ನೊಮ್ಮೆ ನಮಗೆ ಇನ್ನೂ ಹೆಚ್ಚು ಕೊಡತಕ್ಕಂಥ ವ್ಯವಸ್ಥೆ ಆಗ್ತದೆ. ಇದನ್ನೆಲ್ಲ ಈ ಬಳುಮ ಗ್ರಾಮದ ಮುಖಾಂತರ ಈ ಒಂದು ಎಲ್ಲ ಭಕ್ತವೃಂದದವರು ಮುಂದೆ ಮಾಡಿಕೊಂಡು ಬರಬೇಕು ಅಂತ ಹೇಳ್ತಕ್ಕಂಥ ಮಾತನ್ನು ಹೇಳಿಕೊಂಡು ನನಗೆ ಇಲ್ಲಿ ಅವಕಾಶ ಮಾಡಿಕೊಟ್ಟಿರತಕ್ಕಂಥ ಎಲ್ಲ ಸಂಘಟಕರಿಗೆ ವಂದಿಸಿ ನನ್ನ ಮಾತನ್ನು ತಾಳ್ಮೆಯಿಂದ ಕೇಳಿದ ನಿಮಗೆಲ್ಲ ವಂದಿಸಿ ಈ ಸುಬ್ರಹ್ಮಣ್ಯ ದೇವರು ನಿಮಗೆಲ್ಲ ಒಳ್ಳೆತನ ಮಾಡಿ ಭಕ್ತರೇ ಇನ್ನಿತ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷನು ವಹಿಸೊಂದು ಅವೇನು ಪೊರ್ಲೂಡೆ ನಡಪಾದು ಕೊರ್ನಾರು ಸನ್ಮಾನ್ಯ ಶ್ರೀ ನಿತ್ಯಾನಂದ ಮುಂಡೋಡಿ ಮೇರೆಗೆ ನಮ್ಮ ಶ್ರೀ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದಗಳು. ಅಂಚನೆ ದೀಪ ಪ್ರಜ್ವಲನ ಮಂತದ ಇನ್ನಿತ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರ್ನಾರು ಸನ್ಮಾನ್ಯ ಶ್ರೀ ಪದ್ಮನಾಭ ಕೋಟ್ಯಾನ್ ಮೇರೆಗೆ ನಮ್ಮ ಮಾತೆನೆಲ ಪರವಾದ ಅನಂತ ಧನ್ಯವಾದಗಳು.